ಮಾತೆರೆಗ್ಲ ಉಸುಂಬೆಲು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡಿರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಈ ಸಂಸ್ಥೆಯಲ್ಲಿನ ಸೇರಿಗೆರೆ ನಡಪಿಂಚಿ ಗೇನದ ಪೊಲಪುದ ಪರಪು ಎಗ್ಗೆ ನೂತರಡ್ಡು ಇನಿತ ವಿಷಯ ತುಳುವೇರ್ನ ಇಲ್ಲಿದ ಆಯುರ್ವೇದ ಲೋಕಡು ಪುಟ್ಟು ಬತ್ತಿನ ಪ್ರತಿಯೊಂದು ಬಗೆತ ಜೀವೊಳ್ಳ ತಾನು ಬದುಕುನ ಸಾಧಿನ ತೂಪ ಪ್ರತಿಯೊಂಜಿಲ ತಾನು ಬದುಕೋಡು ತನ್ನ ಸಂತಾನ ಉರಿಯೋಡು ಪಣಪಿ ಹಂಗ ಆಸೆಡು ಬದುಕಬ ಬೇನೆ ಸೀಕ್ ಸಂಕಡ ಪಣಪಿನವು ಪ್ರತಿ ಪಕ್ಕಿ ಕಾಡ ಮುರುಗುಲೆಗ್ಲ ಬತ್ತಿನವು ನರಮಣಿ ಮುಟ್ಟೆಲ ಬರ್ಪುಂಡು ಪಕ್ಕಿ ಮುರುಗೋಲು ಅವೆಕ್ಕು ತಿಕ್ಕುನ ಮರ್ದದ ತಪ್ಪು ಕಾಟು ಕಾಯಿ ತಿಂದುದು ಬದುಕುನುವ ಅಂಚನೆ ನರಮಣಿಲ ಅನಾದಿ ಕಾಲರ್ದು ಬೇರು ಕಂಡೆ ಕೆತ್ತೆ ಪಂಡುದು ಸೀಕ ಸಂಕಡಗ ಮರ್ದು ನಾಡೊಂದೇ ಬತ್ತಿ ಅಂಡ ಗೇನದ ಬರವು ಹೆಚ್ಚೈಲೇಕ ಅವೇ ಕುಳಮರ್ದನು ದಂಟದು ಪೋಯೆ ಎನಿಕನಾಗ ಕುಡ ಅವೇ ಸಾದಿಗೆ ಬತ್ತದು ಉಂತಿ ದಾಯಿ ಪಂಡ ಐಟೆ ಬದುಕು ಇಪ್ಪುಣೆ ಕೊಂಡದು ನಮ್ಮ ಹಿರಿಯ ಪೆರಿಯಾಕಳು ಇಲ್ಲದ ದೆಂಗದ ಕರಿಡ್ದು ಬತ್ತುನ ಬಿತ್ತಿಲ್ದ ಬೇರು ಮುಟ್ಟದ ಮರದನು ಅರೆತೊಂದು ಕುರುಂದು ಇತ್ತೆ ನಮ್ಮ ಅವೇನು ಮರತದ ಕುಳ್ಳುದ ಇನಿತ ಈ ಗೇನದ ಪೊಲಪುದ ದೇ ನಮಕ್ ಅವೇನು ನೆಂಪು ಬುಟ್ಟವನ ಕಜ್ಜನೆ ತುಳುವೆರೆ ಇಲ್ಲಡು ಆಯುರ್ವೇದ ಇನಿತ ಈ ಕಜ್ಜದ ಗುರುಕರ್ಮೆಯನ್ನು ವಹಿಸೋನಂಚಿನ ಶ್ರೀ ಶೇಷಪ್ಪ ರೈ ಅಧ್ಯಕ್ಷರೇ ಕನ್ನಡ ಸಾಹಿತ್ಯ ಪರಿಷತ್ ಕಡಬ ತಾಲೂಕು ಬೇರೆನೆ ಈ ಕಜ್ಜ ಲೇಸೆಗೆ ಮೋಕೆಡೆಯಾನೆ ಎದುಕೊಂಡೊಂದಿಲ್ಲ ಇನಿತ ಗೇನದ ಪೊಲಪುನ ಕೊರಪಿನರು ಡಾಕ್ಟರ್ ಲಿಖಿತಾ ಡಿ.ಎನ್. ಸಹ ಪ್ರಾಧ್ಯಾಪಕರು ಆಯುರ್ವೇದ ಸಂಹಿತಾ ಬುಕ್ಕ ಸಿದ್ಧಾಂತ SDM ಆಯುರ್ವೇದ ಕಾಲೇಜು ಉಡುಪಿ ಬೇರೆಲ್ಲ ಈ ಲೇಸಿಗೆ ಮೋಕೆಡೆಯಾನೆ ಎದುಕೊಂಡೊಂದಿಲ್ಲ ಮಲ್ಲ ಬಿನ್ನೇರಾದು ಕುಡ್ಲದ ಪ್ರಸಿದ್ಧ ವೈದ್ಯರಾಯನಂಚಿನ ಡಾಕ್ಟರ್ ಸತೀಶ್ ಕಲ್ಲಮಾರ್ ಬೇರೆಲ್ಲ ಯಾನ ಏಕಜ್ಜೋಗು ಮೋಕೆಡೆಯಾನೆ ಎದುಕೊಂಡೊಂದಿಲ್ಲ ಮಾಣಾದಿಗೆದ ಬಿನ್ನೇರಾದು ಶ್ರೀ ಶಶಿರಾಜ್ ಕಾವೂರು ನ್ಯಾಯವಾದಿಲು ಸಾಹಿತಿಲು ಬೊಕ್ಕ ನಾಟಕ ಕೇರಳ ಅಂದು ಬೇರೆಲ್ಲ ಈ ನಮ್ಮ ಲೇಸಿಗೆ ಯಾನ ಮೋಕೆಡು ಎದುಕೊಂಡೊಂದಿಲ್ಲ ಅವೇ ರೀತಿಡೆ ನಮ್ಮೊಟ್ಟಿಗೆ ಸೇರೊಂದಿನಂಚಿನ ಕಾಲೇಜಿದ ಪ್ರಾಂಶುಪಾಲರಂಚಿನ ಸುಭಾಷಿಣಿ ಶ್ರೀವತ್ಸ ಬೇರೆಲ್ಲ ಈ ಲೇಸಿಗೆ ಯಾನ ಮೋಕೆಡು ಎದುಕೊಂಡೊಂದಿಲ್ಲ ಡಾಕ್ಟರ್ ಮಾಧವ MK ಸಂಯೋಜಕರೇ ಶ್ರೀ ಧರ್ಮಸ್ಥಳ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಬೇರೆಲ್ಲ ಯಾನು ಮೋಕೆಡು ಯಾನು ಎದುಕೊಂಡೊಂದಿಲ್ಲ ಅಂಚನೆ ಸೇರ್ದಿಂಚಿನ ಮಾತ ಪಾಸಾಡಿಲೆಗೆ ಕಲ್ಪಾರ್ತಿಲೆಗೆ ಬೊಕ್ಕ ಗುರು ಶಿಕ್ಷಕರ್ನಗ್ಲೆಗ್ಲ ಯಾನು ಮೋಕೆಡು ಎದುಕೊಂಡೊಂದಿಲ್ಲ ಇನಿತ ಈ ಕಜ್ಜದ ಪೊಲಪುನು ಕೊರಿಯರ ಇತ್ತಿನರು ಡಾಕ್ಟರ್ ಲಿಖಿತಾ D.N. ಬೇರ್ನ ಬಗೆಟ್ ரெண்டு ಪಾತೆರ ಹುಟ್ಟು ಬರಪುನು ಪನ್ನಡುಂದಾಂಡ ಅಮ್ಮೇರು ನಾನಯ್ಯ DC ಅಪ್ಪೆ ಹೇಮಲತಾ ಕಂಡನಿ ಡಾಕ್ಟರ್ ಭರತ್ ಪ್ರಸಾದ್ ಬೇರ್ನ ಬರವುದ ಬಗೆಟ್ ಪನ್ನಡುಂದಾಂಡ PUPPCನ ಉಡುಪಿಡು ಪದವಿನ ಆಯುರ್ವೇದ ಮೆಡಿಕಲ್ ಕಾಲೇಜ್ ಮೂಡಬಿದ್ರೆಡು ಪಡೆತಿರು ಇತ್ತೆ ಉಡುಪಿದ SDM ಕಾಲೇಜ್ ಆಯುರ್ವೇದ ಸಂಹಿತೆ ಬೊಕ್ಕ ಸಿದ್ಧಾಂತ ವಿಷಯಡ್ ಕಲ್ಪ ಒಂದುಳ್ಳೆರು ಇನಿತ ಪೊಲಪುದ ವಿಷಯ ತುಳುವೇರ್ನ ಇಲ್ಲಡು ಆಯುರ್ವೇದ ಈ ಬಗೆಟ್ ಇತ್ತೆ ನಮಕ್ ಪೊರಪುದ ಪರಪುನು ಕೊರೊಂದುಲ್ಲೆರು ಡಾಕ್ಟರ್ ಲಿಖಿತಾ D.N. ನಮಸ್ತೆ. ಸ್ಲೈಡ್ ತೋಜೊಂದುಂಡತೆ ಪಾತಿರ್ಲೆ ಮೇಡಮ್ ಓಕೆ. ನಮಸ್ತೆ. ಈ ಕಾರ್ಯಕ್ರಮದ ಗುರ್ಕಾರ್ಲೈನ ಕನ್ನಡ ಸಾಹಿತ್ಯ ಪರಿಷತ್ ಅಧ್ಯಕ್ಷರಾಯಿನ ಶ್ರೀ ಶೇಷಪ್ಪ ರೈಯರಿಗ್ಲ ಮಲ್ಲ ಬೆನ್ನೆರಾದೆಪ್ಪನ ಬೊಕ್ಕ ಬೋಂದೆಲ್ಡ್ ಪ್ರಾಕ್ಟೀಷನರ್ ಆಯ್ನ ಡಾಕ್ಟರ್ ಸತೀಶ್ ಕಲ್ಲಿಮಾರರಿಗ್ ಬೊಕ್ಕ ಮಾನಾದಿಗೆದ ಬೆನ್ನೆರಾಯ್ನ ಶ್ರೀ ಶಶಿರಾಜ್ ಕಾವೂರರಿಗ್ಲ ಬೊಕ್ಕ ಕಾರ್ಯಕ್ರಮದ ಪೂರ ಸಂಯೋಜಕರಿಗ್ಲ ಬೊಕ್ಕ ಸೇರ್ದಿನ ಪೂರ ಬಂಧುಲೆಗ್ ಆಯುರ್ವೇದ ಬೊಕ್ಕ ಇಲ್ಲದ ಮರ್ದದ ಬಗ್ಗೆ ತೇರಿಯರೆ ಸೇರ್ದಿನ ಪೂರ ಬಂಧುಲೆಗ್ಲ ಎನ್ನ ನಮಸ್ಕಾರ. ಇನಿ ಎನ್ನ ಟಾಪಿಕ್ ಇನಿ ಎನ್ನ ಪಾತೆರ್ನ ವಿಷಯ ತುಳುನಾಡ್ದು ಇಲ್ಲದ ಮರ್ದು ಪಂದ್ ಆಯುರ್ವೇದ ಪಂದ್ ಎನ್ನ ಇಂಥ ವಿಷಯ
ವಿಷಯದಾದ ಪಂಡ ಕಿನ್ಯ ಕಿನ್ಯ ಮರ್ದುಲೆಲ್ಲ ಬಗ್ಗೆ ಪಂಪಿನತ್ತ ಜಾಸ್ತಿ ಒಂದು ಎಂಚ ಬತ್ತನ್ ಆಯುರ್ವೇದ ಬಕ್ಕ ಇಲ್ಲದ ಮರ್ದದ ಆಯ್ತಾ ಸಂಬಂಧ ಎಂಚಿನ ಅಂಚ ಯಾನ್ ಪಾತಿರ್ದು ಬಕ್ಕ ಕೆಲವು ಮರ್ದಿ ಎಂಚ ನಮ್ಮ ಕೊರೋಲಿ ಕಿನ್ಯ ಕಿನ್ಯ ರೋಗಲ್ ಬತ್ತಂಡ ಇಲ್ಲಡಿ ಎಂಚ ಮರ್ದುಲ್ ಕೊರೋಲಿ ಪಂಪಿನಂಚಿನ ಯಾನ್ ಉದ್ದೇಶಡಿನಿ ಪಾತಿರ್ವೆ ಆಯುರ್ವೇದ ಬಕ್ಕ ಇಲ್ಲದ ಮರ್ದು ಒಂಜೆನ ಬೇತೆ ಬೇಕನ ಪಂಪಿನ ಒಂಜಿ ಸಂಶಯ ಪೂರಕ್ಲೆಗ್ಲ ಉಂಟು ಪೂರಕ್ಲೆ ಎಂಚೆನ್ ಪಂಡ ಇಲ್ಲಡ್ ಮನ್ಪುನ ಮರ್ದಲ್ಲ ಆಯುರ್ವೇದ ಬೇತೆ ಬೇತೆ ಆಯುರ್ವೇದ ಪಂಡ ಅವು ಶಾಲೆಡ್ ಕಲ್ಪಾದು ಮಲ್ಲ ಕಾಲೇಜ್ ಕಲ್ಪಾದು ಐದಕ್ಕ ಅವೇನ್ ಪ್ರಾಕ್ಟೀಸ್ ಮನ್ಪುನಕುಲ್ ಮಾತ್ರ ಆಯುರ್ವೇದ ಬಕ್ಕ ಒರಿದಿನ ಒಂದು ಇಲ್ಲದ ಮರ್ದು ಅವು ಪುರ ನಾಟಿ ವೈದ್ಯರು ಅವು ಪುರ ಆಯುರ್ವೇದ ಅವು ಪುರ ಇಲ್ಲದ ಮರ್ದು ಮನ್ಪರ ಬಲ್ಲಿ ಅವು ಪುರ ಡೇಂಜರ್ ಅವು ಪುರ ಕಷ್ಟ ಬಾರಿ ಆಯ್ಚಿನ ಆರೋಗ್ಯಕ್ಕೆ ಹಾನಿಕರ ಪಂದು ಮಸ್ತ್ ಜನ ಎನ್ನುವೇರು ಅಂಡ ಸುರು ಅವು ಎಂಚ ಬತ್ತನ್ ಪಂಪಿನ ಆಯುರ್ವೇದದ ಉತ್ಪತ್ತಿದ ಬಗ್ಗೆ ಯಾನ್ ಪಾತಿರೋಡುದೆನ್ವೆ ಆಯುರ್ವೇದ ಎಂಚ ಸುರು ಅನ್ಪಂಡ ಅನಾದಿ ಆಯ್ನ ಆಯುರ್ವೇದ ಅವು ಇತ್ತೆ ಇಂಚಿಪಾಗ್ಲು ಬತ್ತಿನ ಆಯುರ್ವೇದ ಅನಾದಿ ಆಯ್ನ ಆಯುರ್ವೇದ ಅವು ಸಮುದ್ರಡ್ ವಿಲೀನವಾದತ್ತನ್ ಅವೇನು ರಕ್ಕಸೇರ್ಲ ದೇವತೆನ ಕುಲ್ಲ ಒಟ್ಟಿಗೆ ಪರ್ವತಡ್ ಕಡೆದ್ ಆಯುರ್ವೇದ ಧನ್ವಂತರಿನ ಕೈಟ್ ಕಲಶಡ್ ಬತ್ತನ್ ಆ ಕಲಶಡ್ ಬತ್ತಿನ ಆಯುರ್ವೇದ ಐಟ್ ಬಕ್ಕ ಅವು ಎತೋ 1000 ಕಟ್ಲೆ ವರ್ಷದ ಬತ್ತಿನ ಆಯುರ್ವೇದ ಅವೇನು ಇಂಚಿಪ ಒಂಜಿ 5000 ವರ್ಷದ ಪಿರಟ್ ಒಂಜಿ ಐನ ಬರೆಯರೆ ಸುರು ಮಂತಿನ ಆಚಾರ್ಯರು ಈ ಸುಶ್ರುತ ಆಚಾರ್ಯ ಚರಕ ಆಚಾರ್ಯ ಬಕ್ಕ ವಾಗ್ಭಟ ಅಕುಲ್ ಪುರ ಒಂಜಿ 5000 ಒಂಜಿ 2000 ಪಿರಕದ ಜನಕುಲ್ ಪುರ ಅಕುಲ್ ಬರೆತಿನ ಪುಸ್ತಕಲು ಒಂಚ ಪುಸ್ತಕ ಪಂಡ ಮ್ಯಾನುಸ್ಕ್ರಿಪ್ಟ್ ಪಂದ್ ಈ ಮುಲ್ಪ ಹಸ್ತ ಪ್ರತಿಲು ಯಾನ ಚಿತ್ರ ಪಾಡ್ದೆ ಮುಲ್ಪ ತೋಜುಂಡು ಆ ಹಸ್ತ ಪ್ರತಿಲೆಡ್ ಅಕುಲು ಅವೇನು ಬರೆತೇರ್ ಅವೇನು ಬರೆದು ಅವು ಇತ್ತೆ ಎಂಕ್ಲೆಗ್ ಏತ್ ಅವೈಲೇಬಲ್ ಉಂಡು ಆತ್ ಅವೈಲೇಬಿಲಿಟಿಡ್ ಏತ್ ನಮಕ್ ತಿಕ್ಕೊಂಡು ಆತೇನು ನಮ್ಮ ಅವೇನು ಆಯುರ್ವೇದದ ಟೆಕ್ಸ್ಟ್ ಬುಕ್ ಪಂದ್ ಆಯುರ್ವೇದದ ಶಾಸ್ತ್ರದ ಪುಸ್ತಕ ಪಂದ್ ಜೋಕ್ಲೆಗ್ ಓದರೆ ಕೊರ್ದು ಅವೇನು ಎಂಕುಲು ಆಯುರ್ವೇದ ಶಾಸ್ತ್ರಜ್ಞರ್ ಪಂದ್ ಪುದರ್ ವೈದ್ಯರ್ ಪಂದ್ ಆಯುರ್ವೇದ ವೈದ್ಯರ್ ಪಂದ್ ಆಚಾರ್ಯರ್ ಪಂದ್ ಅಕ್ಲೆಗ್ ಪುದರ್ ಕೊರ್ತನ್ ಆಂಡ ಇಂದು ಆಯುರ್ವೇದ ಅನಾದಿ ಆಯ್ನೆಡ್ದಾದ್ ಎತ್ತೋ ವರ್ಷ ಏ ಭೂಮಿ ಏಪಡ್ದಿಂಚ ಪುಟ್ಟದಂಡ ಅಪದರ್ದಿಂಚ ಒಂಜಿ ಪ್ರಾಣಿಗೆ ಸಮೇತ ಒಂಜಿ ಪ್ರಾಣಿ ಪುಟ್ಟನಾಗ ಐತ ಆರೋಗ್ಯಗ ಅವು ಏನ ಮಂತು ನೋಡುದು ಗೊತ್ತುಂಡ ಐಕ್ ಅವೇ ಆಯುರ್ವೇದ ಪಂಡ ಬೇತೆ ಪುಸ್ತಕ ಬರೆತಿನ ಮಾತ್ರ ಒಂದು ಏಪಲ ಎನ್ನೊಡ್ಚಿ ಆ ಪ್ರಾಣಿಗೆ ಸಮೇತ ಗೊತ್ತುಂಡ ಐಕ್ ಬಂಜಿ ಬೇನಾಗ ಏನ ತಿನ್ನೋಡು ಐಕ್ ಒಂಜಿ ಪೆದ್ದನಾಗ ಅವು ಏನ ಮರ್ದು ಮಂತು ನೋಡು ಐಕ್ ಗೊತ್ತುಂಡು ಅವೇನು ಪಶು ಆಯುರ್ವೇದ ಪಂದಿತ್ತೆ ಎಂಕುಲು ಹಸ್ತಪ್ರತಿಡ್ ಬರೆದಿನ ತಿಕ್ಕುಂಡು ನಮಕ್ ಆಂಡ ಒಂದು ಅನಾದಿಯಾದ ಬತ್ತಿನ ಐಕೋಸ್ಕರ ನನ್ನಲ್ಲ ಶಾಶ್ವತವಾದೊಂದು ಒರಿಯು ನಂಚಿನ ಒಂದು ನಮಕ್ ಗೊತ್ತಿಪ್ಪೋಡಿ ಫಲ ನನ್ನೊಂಜಿ ವಿಷಯ ದಾಯಿ ಆಯುರ್ವೇದ ಶಾಶ್ವತ ಪಂಡ ಒವ್ವೇ ಔಷಧ ನಮ್ಮ ಇತ್ತ ಒಂಜಿ ಎಡ್ಡೆ ಮುಂಚಿ ಆವಡ್ ಒಂಜಿ ಮೆಂತೆನೆ ಆವಡ್ ನಮ್ಮ ನಮಕ್ ಮರ್ತಗ್ ನಮ್ಮ ಯೂಸ್ ಮಂತೊಂದುಲ್ಲ ಅವೇನು ಉಪಯೋಗ ಮಂತೊಂದುಲ್ಲ ಆ ಮರ್ದದ ಗುಣಲು ಏಪಲ ನಿತ್ಯ ಅವು ಏಪಲ ಕ್ಷಯಿಸುಜಿ ಅವು ಏಪಲ ಕಮ್ಮಿ ಆಪುಜಿ ಅವು ಏಪಲ ಆಯ್ತಾ ಗುಣಲು ನಮಕ್ ಮರ್ದ ಎಫೆಕ್ಟ್ ತಿಕ್ಕೊಂದಿಪ್ಪುಂಡು ಆಯ್ತಾ ಪರಿಣಾಮಲು ನಮಕ್ ತಿಕ್ಕೊಂದಿಪ್ಪುಂಡು ನನ್ನೊಂಜಿ ಏನ ಪಂಡ ಆಯುರ್ವೇದ ಅಂದ್ ಪಂದವೆನ್ ಐಕೊಂಜಿ ಲಕ್ಷಣలు ಏನ್ ಕೊಡ್ತೇವೆ ಇಂಚ ಲಕ್ಷಣ ಐತೆ ನಾವು ಆಯುರ್ವೇದ ಅಂಚ ಇಪ್ಪುನಾಗ ಆ ಲಕ್ಷಣುಲ ಆಯುರ್ವೇದದ ನಿತ್ಯ ಅವು ಏನ ಲಕ್ಷಣ ಪಂದ ಕೇಂದ್ರ ಐಕ್ ಮೂಜಿ ವಿಷಯ ಉಂಟು ಆಯುರ್ವೇದದ ಲಕ್ಷಣ ತೆರಿಯು ಅಂದ್ರೆ ಫಸ್ಟ್ ದ ಹಿತ ಆಯು ಬಕ್ಕ ಅಹಿತ ಆಯುನು ಪಂಪಿನಂಚಿನ ಒಂಜಿ ಶಾಸ್ತ್ರ ಓ ಶಾಸ್ತ್ರ ನಮಕ್ ಹಿತ ಹಿತ ಪಂಡ ನಮಕ್ ಏಪಗ್ಲ ಎಡ್ಡೆ ಮನ್ಪುನಂಚಿನ ಏಪಗ್ಲ ನಮ್ಮ ಆಯು ಪಂಡ ನಮ್ಮ ವಯಸ್ಸಿಗೂ ನಮ್ಮ ಆಯುಗೂ ಉತ್ತಮವಾಯಿನಂಚಿನ ಐತ ಬಗ್ಗೆ ಓ ಶಾಸ್ತ್ರ ಪನ್ಪುಂಡ ಬಕ್ಕ ಓ ನಮಕ್ ಇಂದು ನಮಕ್ ಅಹಿತ ಅಂದ್ ಪನ್ಪುಂಡ ಆ ಶಾಸ್ತ್ರ ಬಕ್ಕ ಓ ನಮಕ್ ಸುಖ ಕೊರ್ಪುಂಡ ಓ ನಮಕ್ ದುಃಖ ಕೊರ್ಪುಂಡ ಆಯುಗು ಅವು ಪಂತಿನಂಚಿನ ಶಾಸ್ತ್ರಗ ಆಯುರ್ವೇದ ಪಂತೇರು ನನ್ನೊಂಜಿ ವಿಷಯ ಏನ ಪಂಡ ಓ ಆಯುಧ ಪ್ರಮಾಣ ಪಂತೇರು ಈತ್ ವರ್ಷ ಮುಟ್ಟ ಆಯೆ ಬದುಕುವೆ ಆಯಗ್ ಇಂಚಿತನ ಶರೀರದ ಇಂಚಿತನ ಲಕ್ಷಣ ಇತ್ತಂಡ ಆಯೆ ಈತ್ ವರ್ಷ ಬದುಕುವೆ ಆಯ್ ಉತ್ತಮ ಆಯುನ್ ಪಡೆಪೆ ಪಂಪಿನಂಚಿನ ವಿಷಯವೋ ಪಂತನ ಶಾಸ್ತ್ರ ಅವು ಆಯುರ್ವೇದ ಮೂಜಿನೆತ್ತ ಓ ಆಯುಗು ಹಿತ ಓ ಆಯುಗು ಅಹಿತ ಅವು ಪಂತನ ಅವು ಆಯುರ್ವೇದ ಇದ ಹಿತಾಯು ಬಕ್ಕ ಅಹಿತಾಯು ಪಂಡ ಎಂಚಿನ ಸುಖಾಯು ಬಕ್ಕ ದುಃಖಾಯು ಪಂಡ ಎಂಚಿನ ಅಪಗ ಖಾಲಿ ನಮ್ಮ ಆರೋಗ್ಯದ ಬಗ್ಗೆ ಮಾತ್ರ ಪಂತಿನಂಚಿನ ಶಾಸ್ತ್ರ ನಮ್ಮ ಎನ್ನಿಯಂಡ ಅಂಚಜ್ಜಿ ಹಿತಾಯು ಪಂಡ ಹಿತೈಷಿಣ ಪುನಃ ಭೂತಾನಾಂ ಅಂದ್ ಹಿತೈಷಿಣ ಪುನಃ ಭೂತಾನಾಂ ಪಂಡ
ಪ್ರತಿ ಒಂಜಿ ಜೀವಿಲೆಗ್ಲ ಎಡ್ಡೆ ಆವುಡು ಪಂದ್ ಏರ್ ಬಯಸುವೆನ ಆಯ್ ಅವು ಆಯ್ಗೆ ಹಿತಾಯು ಆಯ್ನ ಅವು ಹಿತಾಯು ಪಂದ ಅರ್ಥ. ಏರು ಪ್ರತಿಯೊಂದು ಜೀವಗ್ಲ ಎಡ್ಡೆ ಆವುಡು ಬಯಸುವೆ ಆಯನ ಎಂಚ ಬದುಕುವೆ ಪಂಡ ಅವು ಏರೆಗ್ಲ ಹಾನಿ ಆವಂದಿನ ಲೆಕ್ಕ ಬದುಕುವೆ ಆಯ್ನ ಆಯು ಅವು ಉತ್ತಮ ಆಯು ಅವು ಹಿತಾಯು. ನನೊಂಜಿ ಅಂಚಿತನ 14 ಲಕ್ಷಣ ಕೊಡ್ತೀರ ಐಟ್ ಒಂಜಿ 2-3 ಪಂಪೆ. ನನೊಂಜಿ ಲಕ್ಷಣ ಏನ ಪಂಡ ಬೇತೆಕ್ಲ ಸೊತ್ತುಗು ಆಸೆ ಪಾಡಂದಿನಾಯಿ ಪರಸ್ವಾದು ಪರತಸ್ಯ. ಬೇತೆಕ್ಲ ಸೊತ್ತುಗೆ ಆಸೆ ಪಾಡುಜೆ ಆಯ್ಕಾಯಿ ಆಯ್ಡ ಏತುಂಡು ಐಟ್ ತೃಪ್ತಿ ಆದ್ ಬದುಕುವೆ ಅವು ಅವು ಹಿತಾಯು. ಐಡ್ ಬಕ್ಕ ಏರು ಸತ್ಯಪಾತಿರ್ವೆ. ಸತ್ಯಪಾತಿರ್ನು ಪಂಡ ಖಾಲಿ ಬೇತೆಕ್ಲ ವಿಷಯ ಸತ್ಯಪಾತಿರ್ನು ಅತ್ತು. ಸತ್ಯಪಾತಿರ್ನು ಪಂಡ ಆ ಎಂಚಿನ ಎನ್ನುವೆನ ಅವು ಆಯನ ಬಾಯಿಡ್ ಬರ್ಪು. ಎಂಚಿನ ಎನ್ನುವೆ ಅವು ಆಯನ ಬಾಯಿಡ್ ಬರ್ತನಂದ ಸತ್ಯವಾದಿನಃ ಪಂದ ಅರ್ಥ. ಸೊ ಇಂಚಿತನ 14 ಲಕ್ಷಣ ಕೊಡ್ತೇರು. ಐಟ್ ಲಾಸ್ಟ್ ದ ಲಕ್ಷಣ ಎಂಚಿನ ಪಂಡ ಏರು ಇಹಲೋಕ ಈ ಲೋಕಗ್ಲ ಪರಲೋಕಗ್ಲ ಸೈತಿ ಬೊಕ್ಕಲ ಏರು ಅವೇನ ಆಲೋಚನೆ ಮಂತು ಬದುಕುವೆನ ಇತರಯ ಹಿತವಾದ ಬದುಕೋಡು ಸೈತಿ ಬಕ್ಕಲೆ ಇಂಕ ಹಿತವಾಯಿನೇ ಜೀವನೆ ಕೊಡು ಅಂಚ ಏರು ಎನ್ನುವೆನ ಅವು ಹಿತಾಯು. ಈ ರೀತಿ 14 ಲಕ್ಷಣಲೇನು ಏರು ಫಾಲೋ ಮನ್ಪೆ ಏರು ಅವೇನು ಆಯನ ಜೀವನ ಅಳವಡಿಸುವೆ ಆಯ್ಗ ಸುಖಾಯು ತಿಕ್ಕೊಂಡು ಪಂತೇರು. ಸುಖಾಯು ಪಂಡ ಎಂಚ ಸುಖಾಯು ಒಂಜಿ 6 ಲಕ್ಷಣ ಕೊಡ್ತೇರ ಐಟ್ ಒಂಜಿ 2 ಪಂಪೇನ್ ಆಯ್ಗ ಏಪಲ ಶರೀರಗ್ ಬಕ್ಕ ಆಯನ ಮನಸ್ಸಿಗೆ ರೋಗಲೇ ಬರ್ಪುಜಿಗೆ ಆಯ್ ಏಪಲ ಶರೀರದ ಬಕ್ಕ ಮನಸ್ಸದ ರೋಗಡ್ದು ಮುಕ್ತ ಆದಿಪ್ವೆ ಅವು ಒಂಜಿ ಲಕ್ಷಣ. ನನೊಂಜಿ ಲಕ್ಷಣ ಏನ ಪಂಡ ಆಯೆ ಯೌವನವತಃ ಆಯ್ ಯೌವನವಾದಿಪ್ವೆ ಏಪಲ ಆಯ್ಗ ಪ್ರಾಯ 80 ವರ್ಷ ಅಂಡಲ್ಲ ಆಯ್ನ ಒಂಜಿ ಬದುಕುನ ರೀತಿ ಎಂಚಪ್ಪ ಪಂಡ ಯೌವನವಾದಿಪ್ವೆ ಆಯ್ ಮಸ್ತ್ ಮಸ್ತ್ ಹುಮ್ಮಸ್ಸುಡು ಮಸ್ತ್ ಫುಲ್ ಎನರ್ಜಿಡ್ ಆಯ್ ಬದುಕೊಂದಿಪ್ವೆ. ಈ ರೀತಿ ಇತ್ತೆಂದಂಡ ಆಯ್ಗ ಸುಖಾಯು ಲಕ್ಷಣ ಅಂತ. ನೆತ್ತ ಒಪೋಸಿಟ್ ಏನ ಪೂರೋಣ ನೆತ್ತ ವಿಪರೀತವಾಯಿನ ಏನಲ್ಲ ಉಂಡ ಅವು ಅಹಿತಾಯುಲ ಅವು ದುಃಖಾಯುಲ. ಸೊ ನಮ್ಮ ಹಿತಾಯುವಾದ ಬದುಕ್ಯಂಡ ನಮಕ್ ಸುಖಾಯು ತಿಕ್ಕೊಂಡು ಅಹಿತಾಯುವಾದ ಬದುಕ್ಯಂಡ ನಮಕ್ ದುಃಖಾಯು ತಿಕ್ಕೊಂಡು ಈತ ನಮ್ಮ ತೆರೀದ್ ಏರು ಬದುಕುವೆನ ಆಯ್ ಆಯುರ್ವೇದನ್ ಫಾಲೋ ಮಂತೊಂದುಲ್ಲೆ ಆಯುರ್ವೇದನ ಆಯ್ನ ಜೀವನ ಅಳವಡಿಸೊಂದೇ ಪಂದ್ ಅರ್ಥ. ಸೊ ಇಂಚಿತ್ತನ ಪೂರ ಪಂತಿನ ಶಾಸ್ತ್ರಡ್ ಆಯುರ್ದು ಬಕ್ಕ ಈತ ಪೂರ ಪಂಡ ದಾಯಿ ಬಕ್ಕ ಆಯುಗು ಓ ಹಿತ ಓ ಅಹಿತ ಅಂದ್ ಒಂಜಿ ಲಕ್ಷಣ ಓ ಪೂರ ಮರ್ದ್ ಓ ಮನ್ಪೋಡು ಮರ್ದ್ ಮಾತ್ರ ದಿನನಿತ್ಯಡಿ ಏನ ಪೂರ ಕ್ರಮಲೆನ್ ಮನ್ಪೋಡು ಮಂತಂಡ ಎಂಚಾಯ್ ಉತ್ತಮ ಆಯು ಬದುಕುವೆ ಅವು ಪೂರ ಬಕ್ಕ ಕೊಡ್ತೇವೆ ಹಿತಾವಕ ಹಿತಲೆನ್ ಕೊಡ್ತೇವೆ. ಈತ್ ಪೂರ ಫಾಲೋ ಮಂತನಂದಾಂಡ ಈತ್ ಪೂರ ನಮ್ಮ ಜೀವನ ಅಳವಡಿಸಂದಾಂಡ ಹಿತವೋ ಆಯುಗು ಅಹಿತವೋ ಆಯುಗು ನಮ್ಮ ತೆರೆಯೊಂದ ನಮ್ಮ ಜೀವನ ಮಂತಂದಾಂಡ ನಮ್ಮ ಸ್ವಸ್ಥ ಇತ್ತೆ ಏರು ಆರೋಗ್ಯಕರವಾದುಲ್ಲೇರು ಅಕಲ ಆರೋಗ್ಯ ಜೀವನ ಪರ್ಯಂತ ಆರೋಗ್ಯವಾದ ಇಪ್ಪೇರು ಅಕಲು ತತ್ತದ ಮೀನಿ ಓವಾಣ್ಲ ಕಿನ್ಯ ವಿಷಯದ ಅದು ನಮಕ್ ರೋಗ ಬತ್ತಂಡೆ ಪಂಕ ಅಪ್ಪಗ ರೋಗದ ಶಾಂತಿಲ ಆಯುರ್ವೇದ ಪಂತೇರು ಖಾಲಿ ಸ್ವಾಸ್ಥ್ಯ ರಕ್ಷಣೆ ಮಾತ್ರತ್ ರೋಗದ ಶಾಂತಿಲ್ಲ ಆಯುರ್ವೇದ ನಮಕ್ ತೆರಿಪಾದು ಕೊಡ್ತೇವೆ. ಸುರುಕು ನಮ್ಮ ಸ್ವಸ್ಥನ ಸ್ವಾಸ್ಥ್ಯ ರಕ್ಷಣದ ಬಗ್ಗೆ ಆಯುರ್ವೇದ ಏನ ಪಂತೇರು ಬಕ್ಕ ಐಕ್ಲ ಇಲ್ಲ ಇಲ್ಲದ ಮರ್ದಗ್ಲ ದಾದಾಳ ಸಂಬಂಧ ಉಂಡ ನಮ್ಮ ತುಕ್ಕ. ಆಯುರ್ವೇದಡ್ ಒಂಜಿ ಕಡೆಟ್ ಒಂಜಿ ರೆಫರೆನ್ಸ್ಡ್ ದಾದ ಪಂತೇರ್ ಪಂಡ ಒವ್ವೇ ಒಂಜಿ ಕ್ರಮಲು ನಮ್ಮ ಜೀವನ ಡೆವಲಪ್ ಆಣನಾಡ ಒವ್ವೇ ಒಂಜಿ ಕ್ರಮಲು ನಮ್ಮ ಏತೋ ಸಮಯದಿಂಚ ತೂವೊಂದುಲ್ಲ ಏತೋ ಜನರೇಷನ್ ತೂವೊಂದುಲ್ಲ ಅಂದಾಂಡ ಐತ ಅರ್ಥ ಏನ ಪಂಡ ಅವು ಐಕೊಂಜಿ ಕಾರಣ ಉಂಡು ಓ ಕಾರಣ ಪಂದ್ ಒಂಜಿ ಆಜಿ ಕಾರಣನೇನು ಕೊಡ್ತೇರು. ಸುರುತಾಯಿನ ಜಾತಿ ಪ್ರಸಕ್ತ ಪಂದ್ ಜಾತಿ ಪ್ರಸಕ್ತ ಪಂಡ ಜಾತಿಡ್ದಾವರ ಉತ್ಪತ್ತಿ ಆಯ್ನ ಕೆಲವು ಕ್ರಮಲು ಅವು ಐಕ್ಲ ಆಯುರ್ವೇದಗ್ಲ ಸಂಬಂಧ ಉಂಡು. ಐಕ್ಲ ನಮ್ಮ ಜೀವನದ ಉತ್ತಮವಾದ ಬದುಕನೆಕ್ಲ ಸಂಬಂಧ ಉಂಡು. ಅವು ಎಂಚಾನಿ ಅನ್ಬೇಕ ಪಂಪ ಕುಲಟ್ ಬತ್ತಿನಂಚಿನ ಕೆಲವು ಕ್ರಮಲು ಕುಲ ಪಂಡ ಇತ್ತೆ ಯಾನೆನ್ನ ಫ್ಯಾಮಿಲಿ ಎಂಕಲ್ನ ಒಂಜಿ ಕುಟುಂಬ ಎಂಕಲ್ನ ಕುಟುಂಬದ ದತ್ತಿನಂಚಿನ ಕೆಲವು ಕ್ರಮಲು ಐಕ್ಲ ಆರೋಗ್ಯಗಳ ಮಸ್ತ್ ಸಂಬಂಧ ಉಂಡು. ಮೂಜಿನೆತ್ತ ದೇಶದ ಸಂಬಂಧಪಟ್ಟಿನ ಇನಿತ ಎನ್ನ ಒಂಜಿ ಪ್ರಬಂಧ ಇಪ್ಪುನೆ ದೇಶದ ಸಂಬಂಧ ತುಳುನಾಡದ ಸಂಬಂಧ ಇತ್ತಿನಂಚಿನ ಎನ್ನ ಇನಿತ ಪ್ರಬಂಧ ಇಪ್ಪುನು. ಸೊ ಅವೆನ್ಲ ನೆಕ್ಸ್ಟ್ ಪಂಪ ಮೂಜಿನ 4ನೆತ್ತ ಇಪ್ಪುನು ಕಾಲಾನುಪಾತಿನಿ ಪಂಡ ಕಾಲಗನುಸಾರವಾದ ಎಂಚ ಬದುಕೋಡು ಕಾಲಗನುಸಾರವಾದ ಈ ಬರ್ಸಗಾನಗೆಂಚ ಶೆಕೆಗಾನಗೆಂಚ ಬದುಕೋಡು ಪಂಪಿನಂಚಿನ ಓ ಪಂತಂಡು ಅವುಲ ಕ್ರಮಲು ಅಂಚ ಡೆವಲಪ್ ಆತನು ಒಂಜೊಂಜಿ ಊರುಡು ಒಂಜೊಂಜಿ ತರ ಬೈದನು. ವಯೋನುಪಾತಿನಿ ಒಂಜಿ ವಯಸ್ಸಿಗೆ ಅನುಸಾರವಾದ ಒಂಜಿ ಪ್ರಾಯ ಬತ್ತಿನ ಜೋಕ್ಲೆಗ್ ಒಂಜಿ ಪ್ರಾಯ ಅನಗ ಆಯ್ನ ತೊಂದರೆಲೆಗೆ ಎಂಚಿನ ಮರ್ದು ಮನ್ಪೋಡು
ಜಸ್ಟ್ ಪುಟ್ಟಿನ ಜೋಕ್ಲೆಗೆ ಎಂಚಿನ ಮರ್ದು ಮನ್ಪೋಡು ಐತ ಕ್ರಮಲ್ಲ ನಮ್ಮ ಕುಟುಂಬಡು ನಮ್ಮ ಒಂಜಿ ದೆಟ್ಟೆ ಬೈದನ್ ಕುಲ್ಲೊಟ್ಟೆ ಬೈದನ್ ಐಡ್ದು ಬಕ್ಕ ಪ್ರತಿ ಆತ್ಮನಿಯತ ಪಂಡ ಇದು ಪೂರ ಇತ್ತಂಡಲ್ಲ ಜಾತಿರ್ದು ಬತ್ತಿನ ಕ್ರಮ ಇಪ್ಪರೆಯಾವ್ ಕುಲೋಡ್ದು ಬತ್ತಿನ ಕ್ರಮ ಇಪ್ಪರೆಯಾವ್ ದೇಶಗ ಬೋಡಿತ್ತಿನ ಮಂತಿನ ಕ್ರಮ ಇಪ್ಪರೆಯಾವ್ ಕಾಲಗ ಬೋಡಿತ್ತಿನ ಮಂತಿನ ಕ್ರಮ ಇಪ್ಪರೆಯಾವ್ ಅಥವಾ ವಯಸ್ಸಿಗೆ ಬೋಡಾದ ಮಂತಿನ ಕ್ರಮ ಇಪ್ಪರೆಯಾವ್ ಇದು ಪೂರ ಇತ್ತಂಡಲ್ಲ ಪ್ರತಿ ಆತ್ಮನಿಯತ ಪಂಡ ಆಗ ಒರಿಯಗೆ ಆಯನ ಆರೋಗ್ಯ ಅವು ಆಗ ಮಾತ್ರ ಗೊತ್ತು ಆಯನ ಆರೋಗ್ಯಗ ಬೋಡ ಐನಂಚಿನ ಏನ ಕ್ರಮೋಲೆ ನಾಯಿ ಮನ್ಕೊಡ ಅವು ಆಗ ಮಾತ್ರ ಗೊತ್ತಿಪ್ಪುನು ಆಗ ಮಾತ್ರ ತಿಳಿದಿಪ್ಪುನು ಅವು ಆಯ್ ಫಾಲೋ ಮನ್ಕೊಡ ಆಯ್ ಅವೇನ ಅನುಸರಿಸೋದು ಆಯನ ಆರೋಗ್ಯನ ಉತ್ತಮ ದಿಯೋನು ಸೊ ಈತ ಪೂರ ವಿಷಯ ಪಂತೇರು ನೆಟ್ ಸುರುತ್ ಯಾನ ಜಾತಿ ಪ್ರಸಕ್ತ ಜಾತಿದ ವಿಷಯದ ಬತ್ತಿನ ವಿಷಯ ಪಂಪ ಜಾತಿ ಪನ್ನ ನಮ್ಮ ತುಳುನಾಡು ಕೆಲವು ಜಾತಿಲುಂಡು ಕ್ರಿಶ್ಚಿಯನ್ಸ್ ಮುಸ್ಲಿಂ ಬಿಲ್ಲವ ಬ್ರಾಹ್ಮಣ ಮೊಗವೀರ ಬಂಟ್ಸ್ ಬಕ್ಕ ಕೊಂಕಣೀಸ್ ಜೈನ್ಸ್ ಇಂಚಿತ್ರ ಕೆಲವು ಜಾತಿಲುಂಡು ಈ ಜಾತಿಲೆಡ್ಲ ಕೆಲವು ಕ್ರಮಲೇನು ಸ್ಟಾರ್ಟ್ ಮಂದಿರ್ ಎಂತ ಪನ್ನಾಗ ಇತ್ತೆ ಬ್ರಾಹ್ಮಣರೆಡಿತ್ತಿನ ಚತುರ್ಮಾಸ ಜೈನರ್ ಬಕ್ಕ ಬ್ರಾಹ್ಮಣರೆಡ್ ಚತುರ್ಮಾಸ ಉಂಡು ಐದ್ ಬಕ್ಕ ಕ್ರಿಶ್ಚಿಯನ್ಸ್ ದಕ್ಲೆಟ್ ಲೆಂಟ್ ಪಂದ್ ಅಕುಲ್ ಒಂಜಿ ಈಸ್ಟರ್ ನಲ್ಪ ದಿನ ದುಂಬುಡ್ದಿಂಚ ಒಂಜಿ ಉಪವಾಸ ಮನ್ಪೇರು ಮುಸ್ಲಿಮ್ಸ್ ದಕ್ಲೆಟ್ ಒಂಜಿ ರಂಜಾನ್ ಪಂದ್ ಒಂಜಿ ನಲ್ಪ ದಿನ ಅಕುಲು ಉಪವಾಸ ದೀಪೇರು ಅವು ಮಾತ್ರತ್ ಏಕಾದಶಿ ಇಪ್ಪರೆ ಅವು ಜೈನೇರ್ ನೆಟ್ಟಿತ್ತಿನ ರಾತ್ರಿ ಭೋಜನ ತ್ಯಾಗ ಇಪ್ಪರೆ ಅವು ಒಂದು ಪೂರ ನಮ್ಮಿಟ್ ಒಂದು ಪೂರ ಬೈದಿನೆಂಚಿನ ಆರೋಗ್ಯದ ಒಂಜಿ ಪ್ರಶ್ನೆ ಇಡ್ಲಾ ಬೈದನ್ ಆರೋಗ್ಯ ಖಾಲಿ ದೇವರನ್ನ ಮಾತ್ರ ವಿಷಯ ದೇವರ ಆರೋಗ್ಯದ ವಿಷಯಗಂದೇ ಪಂತಿನ ಲೆಕ್ಕ ಒಂದೇನು ನಮ್ಮ ಜೀವನ ಕ್ರಮಟ್ ಜೀವನ ಶೈಲಿ ಫಾಲೋ ಮನ್ಪೋಡು ಒಂದು ಪಂತೇರು ಒಂದು ಅತ್ತಂದೆ ಕುಲೊಟ್ಟು ಬತ್ತಿನಂಚಿನ ಕೆಲವು ಕ್ರಮಲ್ ಪಂಡ ಒಂದು ನಮಕ್ ಇಂಚ ಜನರಲ್ ಗೊತ್ತಾಪುಜಿ ಇಂಚನೆ ಪಾತ್ರೆನ ಗೊತ್ತಾಪುಜಿ ನಮ್ಮ ಪರ್ಸನಲಿ ಕೆಲವೆರಡ ಪೋದು ಪಾತೆರ್ನಾಗ ಕೆಲವರು ಪಂತೇರು ಕೆಲವೆರ್ನ ಎಂಚ ಪಂಡ ಅಕುಲು ದಿನ ಪಂಡ ಒಂಜಿ ವಾರ ಅಂಡಲ ಎಳ್ಳು ಹರಳೆಣ್ಣೆ ಪರ್ಪೇರು ಹರಳೆಣ್ಣೆ ಪರ್ದ ಅಕ್ಲಿಗೆ ಒಂಜಿ ಬಂಜಿ ಕ್ಲೀನ್ ಮನ್ಪುನ ಒಂಜಿ ಅಕ್ಲ ರೂಢಿ ಬೈದನ್ ಅಕ್ಲ ಫ್ಯಾಮಿಲಿ ಡೇ ಅವು ರೂಢಿ ಉಂಟು ಕೆಲವರು ಕಂಚಲದ ಕಷಾಯ ಯಾನ್ಕೆ ಒರಿಯಡ ಕೇನ್ನೆಕ್ ಆ ಪಂಡೇರು ಅಕಲ ಫ್ಯಾಮಿಲಿ ಅಕಲ ಜೋಕ್ಲೆಗ್ ಕಂಚಲದ ಕಷಾಯ ಮಂತ್ ಕೊಡ್ಪೇರ್ಗೆ ಕಂಚಲದ ನೀರು ದೈಪಾದ ಕಷಾಯ ಲೆಕ್ಕ ಮಂತ್ ಕೊಡ್ಪೇರ್ಗೆ ಕಿನ್ಯ ಜೋಕ್ಲೆಗ್ ಅಕಲ ಫ್ಯಾಮಿಲಿ ಏನ ಪ್ರಾಬ್ಲಮ್ ಪಂಡ ಅಕ್ಲಿಗ್ ಕ್ರಮಿತ ತೊಂದರೆ ಸೊ ಈಗ ತೊಂದರೆನು ಬರಂದಿ ಲೆಕ್ಕ ಅಕಲ್ ಕುಲೊಟ್ಟು ಅವೇನ್ ಆ ಅಂಚಿತನೇನು ಫಾಲೋ ಮಂತ್ ಬೈದೇರು ನೆಕ್ ಕಾರಣ ಏತ ಇಪ್ಪರೆ ಅವು ನಮ್ಮ ಜೆನೆಟಿಕ್ ಪ್ರಾಬ್ಲಮ್ಸ್ ಪೂರ ಪನ್ಪ ನಮ್ಮ ಅಣುವಂಶೀಯ ಬತ್ತಿನ ಪ್ರಾಬ್ಲಮ್ಸ್ ಇಪ್ಪುನು ಅಂಚಿತನೆ ನಿವಾರಣೆ ಮನ್ಪೆರೆಗೋಸ್ಕರಲ ಇಪ್ಪರೆ ಅವು ಇಂಚಿತನೆ ಒಂಜಿ ಕುಲ್ಲೊಟ್ಟ ಅಕುಲು ಅವೇನ್ ಕ್ರಿಯೇಟ್ ಮಂತಿಪ್ಪರೆ ಅವು ಸ್ಟಾರ್ಟ್ ಮಂತಿಪ್ಪರೆ ಅವು ಅಂಡ್ ಅಂಚಿತನೇನು ಮಂತೊಂದುಲ್ಲೇರು ಒಂದು ಕುಲ್ಲಟ್ಟು ಒಂಜಿ ಸ್ಪೆಸಿಫಿಕ್ ಆದ ಫಾಲೋ ಮಂತೊಂದುಲ್ಲೇರು ಆಯ್ತಾ ನೆಕ್ಸ್ಟ್ ದೇಶದ ಅನುಸಾರವಾದ ನಮ್ಮ ದೇಶ ಪನ್ನಗ ನಮ್ಮ ದೇಶ ಭಾರತ ಪಂಡಂಡ ಭಾರತದ ಒಂಜಿ ಕಾರ್ನರ್ಡ್ ಒಂಜಿ ಕಡೆಟ್ ನಮ್ಮ ಸಮುದ್ರದ ಕರೆಟ್ ಇಪ್ಪುನ ಒಂಜಿ ತುಳುನಾಡು ಈ ತುಳುನಾಡುಡ್ಲ ನಮ್ಮ ಪೂರ ತುಳುನಾಡುಡ್ಲ ಒಂಜೇ ಕ್ರಮ ಅಂಚ ಪನ್ಪು ಲೆಕ್ಕ ಇಜ್ಜಿ ದಾಯಪಂಡ ನಮ್ಮ ಸಮುದ್ರ ಕರೆತಕುಲೇ ಬೇತೆ ಸಮುದ್ರ ಕರೆತಕಲ ಕ್ರಮಲೇ ಬೇತೆ ಒಂತೆ ಬೆತ್ತೆ ಬರ್ತೀನಿ ಗಟ್ಟದ ಬಾರ್ಡರ್ ಇಡ್ತೀನಕುಲು ಗಟ್ಟದ ಅಂಚಿಗೆ ಒಂಚೂರು ಆ ಸೈಡ್ಗೆ ಬರ್ತೀನಕಲ್ಲ ಕ್ರಮಲ್ ಒಂಚೂರು ಡಿಫ್ರೆಂಟ್ ಇಪ್ಪುನು ಅಕುಲು ಅಂತೆ ಕ್ರಮಲ್ ಬೇತೆ ಇಪ್ಪುಂಡು ದಾಯಪಂಡ ಇಂಚಿ ಸಮುದ್ರ ಕರೆತಕಲ್ಲ ಜೀವದ ಲಕ್ಷಣ ರಕ್ತ ದುಷ್ಟಿದ ತೊಂದರೆಲು ಜಾಸ್ತಿ ಇಪ್ಪುಂಡು ಅಕ್ಲಿಗ್ ಅಕುಲೈತ ಜಾಗ್ರತೆ ಮಸ್ತ್ ಮನ್ಕೊಡಾಪುಂಡು ಉಪ್ಪುದ ಅಂಶ ಜಾಸ್ತಿ ಇಪ್ಪುಂಡು ಇಂಚಿಂಚಿಗ್ ಸೊ ಅಕುಲು ಐಕ್ಗೋಸ್ಕರ ಮಸ್ತ್ ಜಾಗ್ರತೆ ಮನ್ಕೊಡಾಪುಂಡು ಐಕ್ಗೋಸ್ಕರ ದೇಶದ ಕ್ರಮಲು ಬಂದಾಗ ಐಟ್ಲ ವ್ಯತ್ಯಾಸ ಬರ್ಪುಂಡು ಬಕ್ಕ ಈ ದೇಶ ಪನ್ನಗ ನನೊಂಜಿ ವಿಷಯ ಏನಪ್ಪಂಡ ದೇಶಡ್ ಎಂಚ ಅವೇನು ಕ್ರಮೋಲೆನು ಜನಕ್ಲಿಗ್ ಅವೇನು ತಲುಪಿಸಾದೇರ್ ಪಂಡ ದೇವಸ್ಥಾನಲು ಒಂಜೊಂಜಿ ಕಡೆದ ದೇವಸ್ಥಾನಲೆಡು ಒಂಜಿ ಕ್ರಮ ಆ ಇಜಿಂದ ಒಂಜಿ ಕಡೆತ ಬಸದಿಡು ಒಂಜಿ ಕ್ರಮ ಆ ಕ್ರಮಲೇನು ಊರ್ದ ಕುಲ್ಫು ಪೂರ ಅವೇನು ನಡಪವಿರಕುಲು ದಾಯಿ ನಡಪವಿರ್ ಪಂಡತೆ ಒಂಜಿ ಪನ್ಪೇನ ಆರೋಗ್ಯಗ ಸಂಬಂಧಪಟ್ಟಿನ ದೇವಸ್ಥಾನ ಎಂಚ ಬರ್ಪುಂಡು ಪಂಡ ಕೊಲ್ಲೂರು ದೇವಸ್ಥಾನ ಆವಡ್ ಕೃಷ್ಣ ಮಠಡ ಆವಡ್ ಬೈಯಗ್ ಒಂಜಿ ಕಷಾಯ ಕೊಡ್ಪೇರು ಆ ಕಷಾಯ ಪರ್ದು ಅವು ಆರೋಗ್ಯಗೋಸ್ಕರನೇ ಆ ಕಷಾಯ ಕೆಲವು ಮರ್ದದಂಚಿನ ಕೆಲವು ವಸ್ತುಂಡು ಅವು ಆರೋಗ್ಯಗೋಸ್ಕರನೇ ಮಂದಿನ ಕೆಲವು ಕಷಾಯಲು ಸೊ ನೀನು ಪ್ರಸಾದದ ಲೆಕ್ಕ ಕೊಡ್ದು ಅಂಚಿತನ ಒಂಜಿ ನಂಬಿಕೆಯನ್ನು ಕೊಡ್ದು ಆರೋಗ್ಯ ಉತ್ತಮ ದಿಯೋಡ್ ಪಂದೆ ಒಂದೇನ್ ಮಂದೇರು ಅಂಚನೆ ಎತ್ತೋ ಪಿರಾಕದ ದೇವಸ್ಥಾನಲು ಅವು ಪುರ ಉಂಡು ಅವು ಸುಬ್ರಹ್ಮಣ್ಯ ದೇವಸ್ಥಾನ ಅವಡು ವಾಳ ದೈವಸ್ಥಾನ ಇಪ್ಪರೆ ಅವು
ಅತ್ ಪಿರಾಕ್ರಿ ಇತ್ತಿನ ಮಾತ್ರ ಪೊಸತ್ ದಿಟ್ಟು ನಮ್ಮ ಇಂಚಿ ಪಾವೆನ್ ಪುರ ತೂವೊಂದಿಜ್ಜ ಐಕ್ ಪುರ ಮಸ್ತ್ ಜನಕುಲ ಆತೊಂದು ಮನ್ಪುಜೇರು ಅಂಡ ಮಸ್ತ್ ದುಂಬುಡ್ದು ಬತ್ತಿನ ಅಕ್ಲ್ಡ ನಮ್ಮ ಕೇಂದ್ರ ನಮಕ್ ಕೇಂದ್ರ ತಿಕ್ಕುಂಡು ಅಕ್ಲ್ಡ ಐದಕ್ಕ ಬಸದಿಲಿಪ್ಪರೆ ಅವು ಅಪಗ ಅಕ್ಲ ಆ ಕ್ರಮಲೇನ ಆರೋಗ್ಯಗೋಸ್ಕರ ಮಂದಿರಂದು ಪನೋಲಿ. ನೆಕ್ಸ್ಟ್ ಏನ ಪಂಡ ಕಾಲ ಪನ್ನ ಕಾಲಾನುಪಾತಿನಿ ಪಂಡ ಕಾಲದ ವ್ಯತ್ಯಾಸ ಇರ್ತದ. ಕಾಲದ ವ್ಯತ್ಯಾಸ ಎಂಚ ಪನೋಲಿ ಪಂಡ ಇತ್ತೆ ಆಯುರ್ವೇದಡ್ ವಾತ ಪಿತ್ತ ಕಫ ದೋಷಲೇನು ಪಂತೀನಿ. ವಾತ ಪಿತ್ತ ಕಫ ದೋಷಲು ಅವು ಒಂಜೊಂಜಿ ಋತು ಅನುಸಾರ ಒಂಜೊಂಜಿ ಮಾಸ ಅನುಸಾರ ತಿಂಗಳದ ಅನುಸಾರ ಅವು ನಮಕ್ ಎಫೆಕ್ಟ್ ಆಪುಂಡು. ಇತ್ತೆ ನಮ್ಮ ಮುಲ್ಪನ ತುಳುತ ಮಾಸೊಲೆನ್ ಪಾಡ್ದೆ ಪಗ್ಗು ಬೇಷ ಪಂದ್ ಈ ಮಾಸೊಲ್ನ ಪ್ರಕಾರ ಆಟಿ ಸೋಣ ನಮ್ಮ ಆಟಿಗೆ ಕೆಲವು ಮನ್ಪುಡ ಇನ್ನ ಕೆಲವು ಪಥ್ಯಲುಲ್ಲ ಕೆಲವು ಕ್ರಮಲುಲ್ಲ ಸೋಣಡ್ ಮನ್ಪುಡ ಇನ್ನ ಕೆಲವು ಕ್ರಮಲುಲ್ಲ ಅವು ಪುರ ಕ್ರಮಲ್ ಮಂತ್ ನೆಟ್ ಅವು ಆರೋಗ್ಯಕ್ಕೆ ಮಸ್ತ್ ಎಫೆಕ್ಟ್ ಉಂಡು. ದೀಪಾವಳಿ ಬನ್ನಗ ಎಣ್ಣೆ ಸ್ನಾನ ಮನ್ಪುವ, ಕೆಬಿಕ್ ಎಣ್ಣೆ ಬುಡ್ಪ, ಸಂಕ್ರಾಂತಿ ಬನ್ನಗ ಬೇವು ಬೆಲ್ಲ ಕಂಚಿತನ ಏತೋ ಕ್ರಮಲು ಚತುರ್ಮಾಸದ ಕ್ರಮಲು ಒಂದು ಪೂರ ಬೈದಿನಿ ಆರೋಗ್ಯದ ದೃಷ್ಟಿಡಿಲ್ಲ ಒಂಜಿ ಎಂಚ ನಮಕ್ ನಂಬಿಕೆದ ದೃಷ್ಟಿಡು ಉಂಡು ದೇವರ್ನ ಮಿತ್ ನಂಬಿಕೆದ ದೃಷ್ಟಿಡು ಬೈದಿಲ್ಲ ಆಯ್ತು ಒಟ್ಟಿಗೆ ಆರೋಗ್ಯದ ದೃಷ್ಟಿಡ್ಲ ಒಂದೇನು ನಮಕ್ ತೆರಿಪಾದೇರು. ಬಕ್ಕ ವಯಸ್ಸದ ಮಿತ್ ಬತ್ತಿನಂಚಿನ ಕ್ರಮಲು ಮನುಸ್ಮೃತಿಡ್ 14 ಸಂಸ್ಕಾರಲೇನ್ ಪಂತೇರು. ಐಟ್ ಹೆಚ್ಚಿನ ಸಂಸ್ಕಾರ ನಮ್ಮ ಐತ ಮಂತೊಂದುಲ್ಲ ಏತೋ ಸಂಸ್ಕಾರ ನಮ್ಮ ಮಂತೊಂದುಲ್ಲ. 14 ಸಂಸ್ಕಾರ ಒಂಜಿ ಬಾಲೆ ಪುಟ್ಟುದು ಬಾಲೆ ಬೆಳೆದು ಐದಕ್ಕ ಆಯ್ತ ಯೌವನ ಬತ್ತದು, ಐದಕ್ಕ ಆಯ್ತ ಮಧ್ಯಮಾವಸ್ಥೆ ಬತ್ತದು, ಐದಕ್ಕ ವಾರ್ಧಕ್ಯ ಬತ್ತದು, ಆಯ್ತ ಆ ಐದಕ್ಕ ಫೈನಲಿ ಆಯ್ತ ಅಂತ್ಯ ಮುಟ್ಟದ 14 ಸಂಸ್ಕಾರಲೇನ್ ಪಂತೇರು. ಗರ್ಭಾಧಾನ ಪಂಡ ಬಾಲೆ ಬೋಡು ಪಂದು ಒಂಜಿ ಒರಿಯಾಗ ಆನಗ ಆ ಏನೇನ ಮನ್ಪೋಡು ಆ ಏನೇನ ಕ್ರಮಲೇನ್ ಫಾಲೋ ಮನ್ಪೋಡು. ಪುಂಸವನ ಪಂಡ ಆ ಬಾಲೆ ಐತ ಬಂಜಿಡ್ ಇತ್ತಿ ಬಕ್ಕ ಆ ಬಾಲೆಗೆ ಇಂಚಿತನ ಗುಣಲು ಬತ್ತಂಡ ಇಂಚಿತನ ಗುಣ ಎಡ್ಡೆ ಕ್ವಾಲಿಟಿ ಚೈಲ್ಡ್ ಎಡ್ಡೆ ಗುಣ ಇತ್ತಿನ ಬಾಲೆ ಪುಟ್ಟೋಡು ಐಟ್ ಎಡ್ಡೆ ಗುಣಲು ಇಪ್ಪೋಡು ಬಕ್ಕ ಐಕ್ ಲಕ್ಷಣಲು ಎಡ್ಡೆ ಇಪ್ಪೋಡು ಅಪಗ ಏನೇನ ಕ್ರಮಲು ಮನ್ಪೋಡು ಅವು ಪುಂಸವನ ಪಂತೇರು. ಅದಕ್ಕ ಬಯಕೆ ನಮ್ಮ ಸೀಮಂತ ಪಂತಿನ ಯಾಕ ಜಾತಕರ್ಮ ಪುಟ್ಟಿ ಬಕ್ಕದ ನಾಮಕರಣ ಒಂದು ಪೂರ ನಮ್ಮ ಮಂತೊಂದುಲ್ಲ ಒಂದು ಪೂರ ಆಯುರ್ವೇದ ಪಂತೇರು ಒಂದು ಪೂರ ನಮ್ಮ ಮಂತೊಂದುಲ್ಲ ಉಲ್ಲ. ಸೊ ಆಯುರ್ವೇದ ಬಕ್ಕಂದು ಬೇತೆ ಅತ್ತಂದೆ ನಮಗ್ ಗೊತ್ತಾಪುಂಡು. ನಿಷ್ಕ್ರಮಣ ಅನ್ನಪ್ರಾಶನ ಐದ್ ಬಕ್ಕ ಕರ್ಣವೇದ ಕೆಬಿ ಹೊಟ್ಟೆ ಮನ್ಪುನ ಐದಕ್ಕ ಚೂಡಕರ್ಮ ಕುಜಲ್ ದೆಪ್ಪುನ ಐದ್ ಬಕ್ಕ ವಿದ್ಯಾರಂಭ ಓದ್ಪಾವುನ ಓದೆರೆ ಸ್ಟಾರ್ಟ್ ಮನ್ಪುನ ಓದೆರೆ ಶುರು ಆನಾಗ ನಮ್ಮ ದೇವಸ್ಥಾನ ಪೋದು ಒಂಜಿ ಸುರು ಮನ್ಪುನ ಅವು ಐದ್ ಬಕ್ಕ ಉಪನಯನ ಒರಿ ಓದರೆ ಕಲ್ಪರೆ ಪೋನಾಗ ಆಯ್ಗ ಉಪನಯನ ಪಂದು ಮನ್ಪುವೆರು. ಐದಕ್ಕ ಸಮವರ್ತನ ವಿವಾಹ ಕಲ್ತಾಯ್ ಬಕ್ಕ ಸಮವರ್ತನ ಐದಕ್ಕ ವಿವಾಹ ಆಯ್ಗ ಮದ್ಮೆದ ಸಂಸ್ಕಾರ ಐದ್ ಬಕ್ಕ ವಾನಪ್ರಸ್ಥ ಐದಕ್ಕ ಅಂತ್ಯೇಷ್ಟಿ ಇಂಚ 14 ಸಂಸ್ಕಾರಲೇನು ಆಯ್ ಸೈತ್ ನೆಟ್ಟಲ ಆಯ್ನ ಪ್ರತಿ ಒಂಜಿ ಕ್ರಮಲೇನ್ ಇಂಚ ಪಂತೇರ ಅವು ಪೂರ ನಮ್ಮ ಮಂತೊಂದುಲ್ಲ ಅವೆಕ್ತ ಪುದರ್ದೀದ್ ನಮ್ಮ ಮಂತೊಂದಿಪ್ಪಾಯ ಬಟ್ ಅವು ಪೂರ ನಮ್ಮ ಫಾಲೋ ಮಂತೊಂದುಲ್ಲ. ಲಾಸ್ಟ್ ಇಪ್ಪುನು ಪ್ರತ್ಯಾತ್ಮನೀಯತ ಪನ್ನಾಗ ಐಟ್ ಆಯುರ್ವೇದ ಈ ಪ್ರತ್ಯಾತ್ಮ ವಿಷಯಡು ಮಸ್ತುಂಡು ಪಂಡ ನಮೈತೆ ಎಂತ ಜಾತಿ ಕುಲತ ಮಿತ್ ಕ್ರಮಲೇನ್ ಫಾಲೋ ಮಂತೊಂದುಲ್ಲ ಆತ ಮಾತ್ರ ಅತ್ ಇಡೀ ಪೂರ ನಿಯಮೊಲ್ಲ ನಮಕ್ ಎಂಚ ಆಪುಂಡು ನಮ್ಮ ದೇಹಗೆ ಎಂಚ ಅಪ್ಲೈ ಮನ್ಪುಲಿ ನಮ್ಮ ದೇಹಗೆ ಎಂಚ ಅವು ಸರಿಯಾದ ಆಪುಂಡು ಅವೇ ನಮ್ಮ ತೆರಿಯೋನ್ನೋಡು ಪಂದ್ ಆಯುರ್ವೇದ ಪಂತೇರು. ಐಕ್ ಮಸ್ತ್ ಅಗತ್ಯ ಏನ ಪಂಡ ನಮಕ್ ನಮ್ಮ ತೆರಿಯೋನೋಡು ನಮ್ಮ ತೆರಿಯೋನೋಡು ನಮಕ್ ಎಂಚಿನ ಬೋಡು ನಮಕ್ ಎಂಚಿನ ಇಷ್ಟ ಅವು ನಮ್ಮ ತೆರಿಯೋನೋಡು ನಮ್ಮ ಇಂಚ ಪಂಪ ಪಂಡ ನಮಕ್ ಆರೋಗ್ಯ ಓ ಎಡ್ಡೆನ ಅವು ನಮಕ್ ತಿನ್ನರೆ ಇಷ್ಟ ಇಜ್ಜಿನ್ ನಮ್ಮ ಐತೆ ಪೂರ ಜನರಲ್ ಅದ್ ನಮ್ಮ ತರೇಟ್ ಅವು ಉಂಡು ನಮಕ್ ಆರೋಗ್ಯಗ ಉತ್ತಮ ಆಯ್ನ ನಮಕ್ ತಿನ್ರೆ ಇಷ್ಟ ಇಜ್ಜಿನ್ ಅಂಚ ಆಯ್ರೆ ಬಲ್ಲಿ ನಮ್ಮ ಬಾಯ್ದ ರುಚಿ ನಮಕ್ ಓ ಎಡ್ಡೆನ ನಮ್ಮ ಜೀವಗ ಓ ಎಡ್ಡೆನ ಅವೆನ್ ತೆರಿಪಾದು ಕೊರೋಡು ಆಂಡ ಇತ್ತೆ ಆ ಕನೆಕ್ಷನ್ ತತ್ತದನ್ ಇತ್ತೆ ಆ ಸಂಬಂಧ ಏನೇ ಇಜ್ಜಿತ್ತೆ ನಮಗ್ ಬಾಯಿ ರುಚಿ ಬೇತೇನೆ ನಮ್ಮ ಜೀವ ಗೆಡ್ಡೆ ಬೇತೇನೆ ನಂಚಾತನ್ ಆಂಡ ನಮಕ್ ದಾಯಿ ದೇವೇರ್ ಇಂಚಿತ್ತನ ಒಂಜಿ ಸಿಸ್ಟಮ್ ಕೊಡ್ತೇರ್ ದಾಯಿ ಕೊಡ್ತೇರ್ ಪನ್ನಗ ಬಾಯಿ ರುಚಿಡು ಗೊತ್ತಾವಡ್ ನಿಕ್ ನಿನ್ನ ದೇಹಗೆ ಎಂಚಿನ ಬೋಡು ನಿಕ್ ಗೊತ್ತಾವಡ್ ಪಂಪಿನ ತೆರಿಯೋನ್ರಿಗೋಸ್ಕರ ಇಂದ್ರಿಯೋಲೇನ್ ಕೊಡ್ತೇರ್ ಆ ರಸ ಪಂಪಿನಂಚಿನ ತೆರಿದ್ ಆ ರುಚಿ ಪಂಪಿನಂಚಿನ ತೆರಿದ್ ಐತ ಮಿತ್ತಿಡ್ ನಮ್ಮ ಆಹಾರಲೇನ್ ಸೇವನೆ ಅನ್ಬೋದು ನಮ್ಮ ಏಪ ಒಂಜಿ ಇಂಡಿವಿಜುವಲ್ ಆದ್ ಒಂಜಿ ಸಿಂಗಲ್ ಆದ್ ನಮ್ಮ ಆಯುನು ಉತ್ತಮ ಮನ್ಪುನ ನಮ್ಮ ಆರೋಗ್ಯ ನಮ್ಮ ಉತ್ತಮ ಆಪುಂಡ ಅಪಗ ನಮ್ಮ ಇಡೀ ಸಮಾಜದ ಆರೋಗ್ಯ ಉತ್ತಮ ಆಪುಂಡು. ಈ ವಿಷಯ ಬಂದಾಗ ಆತ್ಮಾನಂ ಅಭಿಸಮೀಕ್ಷೆ ಭುಂಜಿತ ಅಂತ ಅಂತೀರ ಆಯುರ್ವೇದ. ಆತ್ಮಾನಂ ಅಭಿಸಮೀಕ್ಷೆ ಭುಂಜಿತ ಪಂಡ
ತನ್ನನ್ನು ತಾನು ತೆರೆಯೊಂದು ತಿನ್ಲೆ ಓಲ ಆಹಾರ ತಿನ್ರಂಡ ಇಂದೇ ಮಾತಾಡ್ದು ಮಲ್ಲ ಸಾದಿ ಒವ್ಲ ರೋಗ ಬರ್ರೆ ಬಾಯಿಯೇ ನಮ್ಮ ಮಲ್ಲ ಸಾದಿ ನಮ್ಮನ್ ತೆರೆಯೊಂದು ಆಹಾರ ಸೇವನೆ ಮಂತಂದಾಂಡ ಈ ತೊಂದರೆ ಇಜ್ಜಿ ನಮಕ್ ಒವೇ ರೋಗದ ಪೋಡಿಗೆ ನಮ್ಮ ದೀವ ನೋಡೊಂದಿಜ್ಜಿ ನಮ್ಮ ತೆರೆಯೊಂದು ಮಂತೊಂದುಲ್ಲ ಇಂದು ಈತ ದೇಹದ ವಿಷಯ ಅಂದಾಂಡು ಅವೇ ಇಂಚಿ ಬನ್ನಗ ಮನಸ್ಸದ ವಿಷಯ ನಮಕ್ ತೂನಗ ಮಸ್ತ್ ಶಾಂತ ಮಸ್ತ್ ಪೀಸ್ಫುಲ್ ನಮ ಕಂಚ ತೋಚರೆಯವ್ ಬಟ್ ಮನಸ್ಸದ ಗೊಂದಲ ಮಸ್ತ್ ಇಪ್ಪರೆ ಎಪ್ಪುಂಡು ಅವೆಲ್ಲ ಒರಿ ತನ್ನನ್ ತಾನೇ ತೆರೆಯೊಂದು ಅವೆಲ್ಲ ನಿಯಮಿತವಾದ ಆಯನ ಮನಸ್ಸದ ವಿಷಯಲೇನ್ ಪುರ ಮಸ್ತ್ ನಿಯಮಿತವಾದ ಮಂತೊಂದು ಏತ್ ಬೋಡು ಆತ್ ಪೂರಾ ವಿಷಯ ತನ್ನ ಇಂಟ್ರೆಸ್ಟ್ ತೋಚ್ಕೊಂಡು ಆಯೆ ಬದುಕೋಡು ರಡ್ಡು ವಿಷಯ ನಮ್ಮ ಏಪಲ ನೆನಪಿಯೋಡು ಒಂಜಿ ಆಹಾರ ಒಂಜಿ ಮನಸ್ ಸ್ವಂತಿಕೆ ಬನ್ನಗ ನಮಕ್ಕಿಂಚಿನ ಬೋಡು ಇತ್ತೆ ನಮಕ್ಕಿಂಚಿನ ಬಂಜಿಗೆ ಬೋಡು ಬಾಯಿಗೆ ಬೋಡು ನನೊಂಜಿ ಇತ್ತೆ ನಮ್ಮ ಮನಸ್ಸಿಗೆ ಹೆಂಚಿನ ಬೋಡು ಮಸ್ತ್ ವಿಷಯ ಬೋಡ ಅತ್ತಿ ಏತ್ ಬೋಡ ಆತೆ ವಿಷಯದ ಈ ಒಂದು ಸಮಾಜ ಉತ್ತಮ ಆಯ್ರೆ ಬೋಡ ಇತ್ತಿನ ವಿಷಯ ಮಾತ್ರ ನಮ್ಮ ಆಲೋಚನೆ ಬಂತು ನೋಡು ಈ ವಿಷಯ ಬಂದಾಗ ಪ್ರತ್ಯಾತ್ಮ ನಿಯತ ಪಂತಿನ ವಿಷಯ ಬಂದಾಗ ಯಾನ್ ಆಯುರ್ವೇದದ ಒಂಜಿ ಮಸ್ತ್ ಅಗತ್ಯವಾಯಿನ ವಿಷಯ ಇಂದೆತ್ತ ಮಿತಿಯನ್ನ ಒಂಜಿ 2-3 ಸಲ ಪ್ರಬಂಧಲ ಬರತ್ತೆ ಜನಕ್ಲೆ ಗೊತ್ತಾವಡ್ದ ಪಂಡ ಸಾತ್ಮ್ಯ ಪಂಪಿನಂಚಿನ ವಿಷಯ ಜನಕ್ಲೆ ಗೊತ್ತಿಪ್ಪೋಡು ಸಾತ್ಮ್ಯ ಪಂಪಿನ ವಿಷಯ ಇಂಚಿನ ಪಂಡ ಯಾನ ನಿಕ್ಲೆಗ್ ರಡ್ಡು ವಿಷಯ ಪಂಪ ಒಂಜಿ ಏಕಾಂತ ಹಿತ ಬಕೊಂಜಿ ಏಕಾಂತ ಅಹಿತ ಪಂದು ಏಕಾಂತ ಹಿತ ಪಂಡ ಒಂಜಿ ಜನರಲ್ ಒಂಜಿ ಗ್ರೂಪ್ಗ್ ಪೂರಕ್ಲಿಗ್ಲ ಒಂದು ಹಿತ ಒಂದು ಎಡ್ಡೆ ಐಕ್ ಉದಾಹರಣೆ ಏನ ಪಂಡ ಪೇರು ನೀರು ತುಪ್ಪ ಒಂದು ಏರೆಗ್ಲ ಹಾಳಂದಿದ್ದು ಎಡ್ಡೆನೆ ಒಂದಿಟ್ಟು ಅಹಿತ ಅಂದು ಏಪಲ ಎನ್ನೆರೆಜ್ಜಿ ಅವು ಏಕಾಂತ ಅಹಿತ ಪಂಡ ಅಂದು ಏಪಲ ಹಾಳೆ ತೂಕು ಕೈಪಾಡ್ನ ಅವು ಹಾಳೆ ಅವು ನಮಕ್ ಹಾನಿಯ ಮನ್ಕೊಂಡತ್ತಂದ್ರೆ ಐತದಾಲ ನಮಕ್ ಎಡ್ಡೆ ಆಪುಜಿ ಈಚಿಂದ ವಿಷ ಆವೆರೆ ಆದಿಪ್ಪರೆ ಅವು ಕ್ಷಾರ ಆದಿಪ್ಪರೆ ಒಂದೆತ್ತ ಸ್ಪರ್ಶ ಆಂಡಲ ನಮಕ್ ಹಾನಿಯೇ ನಮ್ಮ ಜೀವವು ಸೊ ಏಕಾಂತ ಹಿತ ಬಕ್ಕ ಏಕಾಂತ ಅಹಿತ ರಡ್ಡೆ ಎಕ್ಸ್ಟ್ರೀಮ್ ಎನ್ಸಡ್ ಉಂಡು ನೆತ್ತ ನಡುಟು ಬರ್ಪಿನಂಚಿನ ವಿಷಯ ಸಾತ್ಮ್ಯ ಎಂಚಿನ ಪಂಡ ಏಕಾಂತ ಹಿತ ನಮ್ಮ ಫಾಲೋ ಮನ್ಕೊಡೆ ಆಂಡ ನಮಕ್ ಏತ್ ಬೋರ್ಡು ಆತೆ ಲೆಕ್ಕಡ್ದು ಜಾಸ್ತಿಲ ಆಯ್ರ ಬಲ್ಲಿ ಅವೇನ್ ಕಮ್ಮಿ ಲಗೆ ತೊಂದ್ರೆ ಬಲ್ಲಿ ಅಂಚ ಬಂದು ಏಕಾಂತ ಅಹಿತ ಹಿಡ್ದು ನಮ್ಮ ದೂರನೇ ಇಟ್ಕೊಂಡು ಅವು ವೈದ್ಯರ ತಂದೆ ಬೇತೆ ಏರ್ಲ ಏಕಾಂತ ಅಹಿತ ಏನೇನು ಉಪಯೋಗ ಮನ್ಪುಜೆ ವೈದ್ಯರು ಮಾತ್ರ ಒಂಜಿ ವಿಷ ಗಿಡ ಆವಡ್ ಒಂಜಿ ಕ್ಷಾರ ಆವಡ್ ಒಂಜಿ ಅಗ್ನಿನ ಆವಡ್ ಕರೆಕ್ಟ್ ಆದ ಯೂಸ್ ಮನ್ಪರೆ ತೆರಿಯುನು ಒಂಜಿ ವೈದ್ಯರಿಗೆ ಮಾತ್ರ ಅಕ್ಲೇನು ಬಿಡ್ತು ನಮ್ಮ ಜನಸಾಮಾನ್ಯರು ಸಾತ್ಮ್ಯನ್ ತೆರಿಯೊಂದು ನಮಕ್ ಹೆಂಚಿನ ಬೋರ್ಡು ನಮಕ್ ಏತ್ ಬೋರ್ಡು ಆತೇನು ಕರೆಕ್ಟ್ ಆದ ಏಕಾಂತ ಹಿತಾನೆ ಏತ್ ಬೋರ್ಡು ಆತ್ ಫಾಲೋ ಮನ್ಪೋಡು ಅವು ನಮಕ್ ವಿಷಯ ಹೆಂಚಿನ ಪಂಡ ನಮ್ಮ ಮಸ್ತ್ ನ್ಯೂಸ್ ತೂಪ ಮಸ್ತ್ ಆರ್ಟಿಕಲ್ಸ್ ಓದು ಐಟ್ ಬರದಿಪ್ಪು ಒಂದು ಬಾರಿ ಎಡ್ಡೆ ಜೀವಗು ಮಸ್ತ್ ಎಡ್ಡೆ ಅಂತ ಎಡ್ಡೆ ಪಂದ ಅವೇನು ಅತಿಯಾದ ಮಂತೊನ್ನು ಅವು ಆರ್ಟಿಕಲ್ ಬರತಿನಕ್ಲ ತಪ್ಪತ್ತವು ಮಂತೊನ್ನಕ್ಲ ಏರ್ ತಿನ್ಪಿರತ್ತೆ ಅಕಲ ತಪ್ಪು ಏರ್ ಫಾಲೋ ಮಂತೊಂದುಲತ್ತೆ ಅಕಲ ತಪ್ಪು ಅಕುಲು ಆಲೋಚನೆ ಕೊಡಿ ಎನ್ನ ದೇಹಗೊಂದು ಏತ್ ಬೋರ್ಡು ಆಲೋಚನೆ ಮಂತದ ಅಕುಲ್ಗೆತ ನೋಡು ಐಕೋಸ್ಕರ ಸಾತ್ಮಿ ಏಪಲ ತೆರೆಯೋ ನೋಡು ಆಯುರ್ವೇದಡು ಮೂಜಿ ಕಾರಣಲೆಲ್ ಪಂತೇರು ರೋಗ ಬರ್ರೆ ಒಂಜಿ ಅಸಾತ್ಮೀಂದ್ರಿಯಾತ ಸಂಯೋಗ ಪಂದ ಅಸಾತ್ಮೀಂದ್ರಿಯಾತ ಸಂಯೋಗ ಪಂಡ ಒಂದುವೆ ಎಂಚಿನ ಪಂಡ ಆಯ್ ಜೀವಗ ಸಾತ್ಮ್ಯ ಇಜ್ಜಿ ಆಂಡ್ ಆಯ್ ಮಂತೊಂದು ಆಗ ರೋಗ ಬೈದಂಡು ಸೊ ಒಂಜಿ ಮೇನ್ ಕಾರಣ ಒರಿಯಾಗ ರೋಗ ಬರ್ರೆ ಅಸಾತ್ಮ್ಯ ಐಕೋಸ್ಕರ ನಮ್ಮ ಸಾತ್ಮ್ಯನ್ ತೂದು ನಮ್ಮ ದಿನನಿತ್ಯ ಆಹಾರ ಆವಡು ನಮ್ಮ ದಿನಚರಿನ ಆವಡು ಮಂತೊನೋಡು ಸಾತ್ಮ್ಯ ಎಂಟ ಬೈದನ್ ಪಂಡ ಅವಲ ಇಂಚನೆ ಎಕಡ್ ಪನ್ನ ಲೆಕ್ಕನೆ ಅವಲ ಜಾತಿದ ಮಿತ್ತು ಬೈದನ್ ಕೆಲವು ಜಾತಿಡು ಒಂದು ಸಾತ್ಮ್ಯ ಆಹಾರ ಸಾತ್ಮ್ಯ ಈ ಮಾಂಸಲು ಸಾತ್ಮ್ಯ ಕೆಲವು ಜಾತಿಡು ತುಪ್ಪ ಮೊಸರು ಅವು ಸಾತ್ಮ್ಯ ಅವು ಜಾತಿದ ಮಿತ್ತದ ಸಾತ್ಮ್ಯ ಬೈದನ್ ಕೆಲವು ಔಷಧಲೇಡು ಸಾತ್ಮ್ಯ ಉಂಟು ಇತ್ತೆ ರೋಗ ಬಂದಾಗ ರೋಗಿಗ್ ಈ ಔಷಧ ಸಾತ್ಮ್ಯ ಕೆಲವು ರೋಗಿಗ್ ಈ ಔಷಧ ಅಸಾತ್ಮ್ಯ ಕೆಲವು ಅನ್ನ ಸಾತ್ಮ್ಯ ಕೆಲವರಿಗೆ ಗೋಧಿ ಆವಡು ಕೆಲವರಿಗೆ ನಮ್ಮ ಈ ಊರುಡಂತೂ ನಮಕ್ ಅರಿತಾತ್ ಉತ್ತಮ ಬೇತೆ ಉಲಜ್ಜಿ ನಮ್ಮ ಮುಲ್ಪ ಗೋಧಿನ ಫಾಲೋ ಮಂತನು ಇಜಿಂದ ಬಾರ್ಲಿನ್ ಫಾಲೋ ಮಂತನು ನಮ್ಮ ಆಹಾರ ಫಾಲೋ ಮಂತಂಡ ಆಗ ಬಲ ಕಮ್ಮಿ ಆಪುಂಡು ಸಾತ್ಮೆ ಏಪ ಆಲೋಚನೆ ಮನ್ಪುಜೆನ ಆಯನ ಬಲ ಕಮ್ಮಿ ಆಪುಂಡು ಆಯ್ದಕ್ಕ ರೋಗದ ನಿವಾರಣೆ ಮಸ್ತ್ ಕಷ್ಟ ಆಪುಂಡು ವೈದ್ಯರಿಗೂ ಹ್ಯಾಂಡಲ್ ಮಂತಾರೆ ಕಷ್ಟ ಆಪಿನ ವಿಷಯ ಉಂದೆ ಆಯನ ಬಲ ಕಮ್ಮಿ ಆಂಡ್ ಆಗ ಉವೇ ಮರ್ದು ಕೊರ್ರೆ ಆಪುಜಿ ಆಯ್ಗೂ ಸಾತ್ಮೆನ ಆ ಆಹಾರನ ಏತ್ ಬೋರ್ಡ್ ಆತೆ ನಿಯಮಿತವಾದ ಗೆತ ನೋಡು ನಾಲ್ಕ ರಸ ಸಾತ್ಮ್ಯ ಆಜಿ ರಸೊಲೆ ಅಂತಂತೇರು ಮಧುರ ಚೀಪೆ ಅಮ್ಲ ಹುಳಿ ಲವಣ ಉಪ್ಪು ಕಷಾಯ ಒಗರು
ತಿಕ್ತ ಕೈಪೆ ಬಕ್ಕ ಕಟು ಖಾರ ಈ ಆಜಿ ರಸಲ್ ಏನ್ ಪಂತೇರಿ ಈ ಆಜಿ ರಸಲ ಈ ಆಜಿ ಟೇಸ್ಟ್ ಅಲ್ಲ ನಮ್ಮ ಈಕ್ವಲ್ ಆದ ಐಕ್ ಪ್ರಾಶಸ್ತ್ಯ ಕೊರೋಡು ಐಕ್ ಸಮವಾದ ಪ್ರಾಶಸ್ತ್ಯ ಕೊರೋಡು ಒಂಜನ್ ಅತಿಯಾದ ಇಂಕ್ ಚೀಪೆ ಇಷ್ಟ ಪಂದು ಅತಿಯಾದ ಚೀಪೆ ತಿಂಪಿನಿ ಇಜಿಂದ ಇಂಕ್ ಕೈಪೆ ಇಷ್ಟೇಜಿ ಪಂದು ಮುಟ್ಟಂದೆ ಕುಲ್ಲುನು ಅಂಚಾರ ಬಲ್ಲಿ ಅವು ನಮಕ್ ನಮ್ಮ ದೇಶದ ವಿಷಯ ಬನ್ನ ಕರೆಕ್ಟ್ ಗೊತ್ತಾಪುನು ನಮ್ಮ ತುಳುನಾಡದಾತ ವಿಷಯ ನಮ್ಮ ಕ್ರಮೋಲೆನ್ ಎಂಚ ಬೈದಂಡ ಅವು ನಮಕ್ ಅಭ್ಯಾಸ ಮನ್ಪೇರ ಪೂರಾ ರಸೋಲೆಲ್ಲ ಅಭ್ಯಾಸ ಮನ್ಪೋಡ್ ಪಂದು ಈ ಕ್ರಮೋಲ್ ಬೈದಂಡು ನಮ್ಮ ಆಟಿದ ಇದು ಸಪ್ತಪರ್ಣ ಪಾಲದ ಕೆತ್ತದ ಕಷಾಯ ಆವಡ್ ನಮ್ಮ ವನಸಿಡಿಪ್ಪುನ ಮೆಂತೆ ಗಂಜಿ ಪಾಲದ ಮೆಂತೆದ ರಸ ಆವಡ್ ಅತ್ ನಮಕ್ ಒವೇ ರೀತಿದ ಕ್ರಮಲು ತೇವು ಆದಿಪ್ಪಡ್ ತೇವುದ ಕಜಿಪಾದಿಪಡ ಪೂರನ ಕ್ರಮಲು ಆ ದೇಶದ ಅನುಸಾರವಾದ ದೇಶದ ಬೈದನ್ ನಮ್ಮ ತುಳುನಾಡದಂಚಿನ ದೇಶದ ಬೈದನ್ ಪೂರ ರಸಲ್ ನಮಕ್ ತೆರಿಯೊಂದು ನಮ್ಮ ತಿನ್ನೋಡು ಪಂಪಿನಂಚಿನ ಉದ್ದೇಶದ ಬೈದಂಡು ಬಕೊಂಜಿ ಋತು ಸಾತ್ಮ್ಯ ಅಂದ ಋತು ಪಣ್ಣಗ ಇತ್ತೆ ತುಲೆ ಒಂದು ಚಳಿತಗ ಟೈಮ್ ಚಳಿತ ಸಮಯ ಚಳಿ ಮಸ್ತ್ ಇಜ್ಜಿಂದ ಅಂಡಲ್ಲ ಇತ್ತೆ ಈ ಸಮಯದ ಪಿತ್ತ ಪ್ರಕೋಪ ಆಪಿನ ಕಾಲ ಈ ಪಿತ್ತ ಪ್ರಕೋಪ ಆಪಿನ ಕಾಲಡ ಆಯ್ನಾದ ಪಿತ್ತ ಪ್ರಕೋಪ ಬಕ್ಕ ವಾತಲ ಕೈತಲ್ ಬರ್ಪಿನ ಜಾಸ್ತಿ ಆಪಿನ ಸಮಯ ಕೊಲ್ಪು ಬೂರ್ನು ಬಂಜಿ ಹಾಳಾಪಿನಿ ಇಂಚಿತನ ತೊಂದರೆಲು ಜಾಸ್ತಿ ಈ ಸಮಯಡು ಸೊ ಐಕೋಸ್ಕರ ನಮ್ಮ ಐತೆ ಬಂಜಿನ ತೆರಿಯೊಂದು ಬಂಜಿಗೆ ಎಂಚಿನ ಎಡ್ಡೆ ಅವೆನ್ ತೂದು ಆಹಾರನ ನಮ್ಮ ಸೇವನೆ ಮನ್ಪೋಡು ಅಂಡ್ ಉದಕ ಸಾತ್ಮೆ ಉದಕ ಪಂಡ ನೀರು ನಮಕ್ ಈ ದೇಶದ ನೀರು ಮಾತ್ರ ಪತ್ತು ನಮಕ್ ಬಕೊಂಜಿ ದೇಶದ ನೀರ್ ಪತ್ತುಜಿ ಪನ್ನಗ ಪರಿ ಕೂಡ್ಲೆ ನಮಕ್ ಹುಷಾರಿಜಂದೆ ಆಪಿನ ಅಂಚಿತನ ಪೂರ ಆಪುನು ಸೊ ಉದಕ ಸಾತ್ಮೆ ಉಂಡು ಬಕ್ಕ ರೋಗಿ ಪನ್ನಗ ಒಂಜಿ ರೋಗಿಗ್ ಆಯನ ಇಂಡಿವಿಜುವಲ್ ಎಕ್ಕಡಿ ಅನ್ ಪ್ರತ್ಯಾತ್ಮನೀಯತೆ ಎಂಚ ಪಂಡೆನ ಅಂಚನೆ ಆ ರೋಗಿನ ಅದೇನ್ ಕನ್ಸಿಡರ್ ಮಂತದ ಆಯನ ಸ್ಟೇಟಸ್ ಕನ್ಸಿಡರ್ ಆಯನ ಅವಸ್ಥೆಯನ್ನು ಕನ್ಸಿಡರ್ ಮಂತದ ಆಯ್ಗ ಮರ್ದು ಕೊರೋಡು ಸೊ ಅವಲ ಆಯನ ಸಾತ್ಮ್ಯದ ಮಿತ್ತ ಡಿಪೆಂಡ್ ಆದುಂಡು ಅವೇನ್ ಕನ್ಸಿಡರ್ ಮಂತದೆ ಮರ್ದು ಕೊರೋಡು ಈತೇನು ಕನ್ಸಿಡರ್ ಮಂತಿಜಿಂದಾಂಡ ಅವು ಅಸಾತ್ಮ್ಯ ಆಪುನು ಐದಾದ ಮಸ್ತ್ ರೋಗಲ್ ಬರ್ರೆ ಸಾಧ್ಯ ಉಂಡು ಇತ್ತೆ ರೋಗ ನಿವಾರಣೆ ಎಂತ ಮನ್ಪುನ್ ಪಂಡ ಶೋಧನ ರಡ್ಡು ರೀತಿದ ಆಯುರ್ವೇದ ಪಂತೇರು ಒಂಜಿ ಶೋಧನ ಒಂಜಿ ಶಮನ ಪಂತು ರಡ್ಡು ರೀತಿದ ಆಯುರ್ವೇದ ಪಂತೇರು ಶೋಧನದ ಬಗ್ಗೆ ಏನ ಪಂತೇರ್ ಪಂಡ ನಮ್ಮ ತುಳುನಾಡು ಹೆಚ್ಚಾದ ಶೋಧನೆ ಎಂಚ ಮನ್ಪೇರ್ ಪಂಡ ಇನ್ನಿಕಲ್ ಕೇಂದಿಪ್ಪರು ಹರಳೆಣ್ಣೆ ಪರ್ಪವೇರು ಜೋಕ್ಲಿಗ್ಲ ಪ್ರಾಯದಕ್ಕುಲ್ಲ ಒಂಜಿ 10 ml ಹರಳೆಣ್ಣೆ ಪರ್ಪಿನಿ ಹರಳೆಣ್ಣೆ ಪರಂದಾಂಡ ಒಂಜಿ 4 ಸಲ ಅಕ್ಲಿಗ್ ಪಿದೈ ಪೋನಗ ಬಂಜಿಡಿತ್ತಿನವು ಒಟ್ಟು ಸೇರಿನ ದೋಷಲುಂಡ ಅವು ಪಿದೈ ಪೋಪುನು ವರ ಅಂಚ ಪಿದೈ ಪೋನುಂದಾಂಡ ఆయన ಆರೋಗ್ಯ ಉತ್ತಮ ಆಪುನು ಇಂಚಿತ್ತಿನ ಅಭ್ಯಾಸಲೇನು ಕೆಲವರು ತಿಂಗೋಲ್ ಮನ್ಪೇರು ಇಂದು ಶೋಧನದ ಒಂಜಿ ಮೆಥಡ್ ಇಂದು ಶೋಧನಾಡು ಎಂಚ ಪಣ್ಣ ಒಂಜ ಜೋಕ್ಲೆಗ್ ಎಂಚಿನ ಮರ್ದು ಕೊಡ್ದು ಕಕ್ಕಾವುನ ಇಜಿಂದ ಅಕ್ಲೆಗ್ ಮರ್ದು ಕೊಡ್ದು ಇಜಿಂದ ಹರಳೆಣ್ಣೆ ಪೂರ ಕೊಡ್ದು ಅಕ್ಲೆಗ್ ದೋಷಲೇನ್ ಪಿದೈ ಪಾಡ್ನ ಒಂದು ಸಾಮಾನ್ಯವಾದ ತೋಜುಂಡು ನಿಕ್ಲು ಕೇಂದಿಪ್ಪರು ಅಳಲೆಕಾಯಿ ನೆಲ್ಲಿಕಾಯಿ ಬಕ್ಕ ಶಾಂತಿಕಾಯಿ ಪಂದ ಅಳಲೆಕಾಯಿ ನೆಲ್ಲಿಕಾಯಿ ಶಾಂತಿಕಾಯಿ ಅವೇನ್ ಆಯುರ್ವೇದ ತ್ರಿಫಲ ಪಂತೇರು ತ್ರಿಫಲನ ಒಂಜ ಕಷಾಯ ಮಂತು ಪರ್ಪಾವ್ನ ಈಜಿನ ಐತ ಚೂರ್ಣ ಮಂತದ್ದು ಅವೇನ್ ನೀರ್ಡ್ ಕಲತ್ತು ಕೊರ್ಪಿನ ಕೊರಡ ಅವು ಮೋಷಂಡ್ ಪೋಪು ಪುರಾ ಪಿತ್ತನ ಮೋಷಂಡ್ ತೆಪ್ಪುನು ವಾತಲೇನು ಕರೆಕ್ಟ್ ವಾತನು ಕರೆಕ್ಟ್ ಡೈರೆಕ್ಷನ್ ತಿಪ್ಪುನು ಐದು ಬಕ್ಕ ಕಫಲ ಐನಾತು ಒಟ್ಟ ಒಂದಿ ಲೆಕ್ಕ ತೂಂಡವು ಈತ್ ಪೂರ ಕೆಲಸ ಮನ್ಪುನು ಕಿನ್ಯ ಜೋಕ್ಲಿಗ್ ನಿಕ್ಕಲ್ ಕೇಂದಿಪ್ಪಾರು ಶುಂಠಿದ ರಸದೆತ್ತದು ಐಕ್ ಜೇನ್ತುಪ್ಪ ಪಾಡ್ದು ಅವೇನು ಜೋಕ್ಲಿ ಕೊಡ್ಪೇರು ಬಾಯಿಗೆ ತಿಂದ್ರೆ ಕೊಡ್ದಾಯ್ ಬಕ್ಕ ಆ ಜೋಕುಲ್ ಕಕ್ಕು ನಡೆ ಮುಟ್ಟ ಆನಾಗ ಬಾಯಿಗೆ ಕೈ ಪಾಡ್ದು ಆ ರಸನ್ ಆ ಕಫನ್ ಕೈ ಪಾಡ್ ಇಂಚ ನೂಲು ಲೆಕ್ಕ ತೆಪ್ಪೇರ್ಗೆ ಈ ಸಂಪ್ರದಾಯ ಇತ್ತೆ ಎಂಕುಲ್ ಮನ್ಪುಜ ಇತ್ತೆ ಏರೆಗ್ಲ ತೆರೆದಿನ್ಲ ಇಜ್ಜಿ ಏರೆಗ್ಲ ಬಾಯಿದಲೆ ಕೈ ಪಾಡ್ದು ದೊಂಡೆಡ್ದು ಕಫ ತೆಪ್ಪೆರೆ ಧೈರ್ಯ ಎಲ್ಲ ಬರ್ಪುಜಿ ಆಂಡ ಒಂದೇನ್ ಪೂರ ನಮ್ಮ ಅಜ್ಜಿನ ಕುಲೆ ನಮ್ಮ ಹಿರಿಯರ್ನ ಕುಲೆ ಮಂತೊಂತೇರು ಈ ಮನ್ಪುನ ನಮ್ಮ ತೂದು ನಮ್ಮ ಪೋಡಿದ್ ಇಂದೇನ್ ಪೂರ ಮನ್ಪುನ ಸ್ಟಾಪ್ ಮಂದನ್ ನಮ್ಮ ಅವೇನ್ ಫಾಲೋ ಮನ್ಪೆರೆ ಆಪುಣು ಅಂತ ಪನೊಂದು ಇಜ್ಜಿ ವ್ಯಾಪಂಡ ಅವೇನ್ ಪೂರ ತೆರಿಯಂದೆ ನಮ್ಮ ಮನ್ಪೆರೆಲ್ಲ ಪೋಯರೆ ಬಲ್ಲಿ ಆಂಡ ಇಂಚಿತನ ಪೂರ ಮಂತೊಂತೇರ ಅವು ಪ್ರಾಕ್ಟೀಸ್ ಬಿತ್ತಂಡು ಇತ್ತೆ ಅವು ಪೂರ ನಮ್ಮ ತುಳುನಾಡದ ಕ್ರಮಲ್ ಪೂರ ಇತ್ತೆ ಕಮ್ಮಿ ಅವನ್ ಬರ್ತೀನಿ ಅದು ನಮ್ಮ ಇನ್ಫಾರ್ಮೇಶನ್ ಹಿರಿಯರ್ನ ಹಿಡ್ದು ಜಾಸ್ತಿ ನಮ್ಮ ಗೂಗಲ್ ಅಂತೂ ನಾಡುವ ಗೂಗಲ್ ನಾಡ್ನಿಡ್ದಾದ ಗೂಗಲ್ ಏನಪ್ಪ ಅಂತಂದ್ರೆ ಅವೇನ್ ಮಾತ್ರ ನಮ್ಮ ಫಾಲೋ ಮನ್ಪ ಐನತ್ತು ಸುಲಭದ ಉಪಾಯನ ಫಾಲೋ ಮನ್ಪ ಫೈನಲಿ ನಮ್ಮ ಕೆಲವು ಸಲ ಜೋರ್ ಹಾಕು ಕೆಲವು ಸಲ ಕಮ್ಮಿ ಹಾಕು ಅವುದಾದ ಎಫೆಕ್ಟ್ ನಮ್ಮ ತೆರಿಯಂದೆ ಮರ್ದು ಕೊಡ್ಪ ಇಂಚಿತನ ಏಪಲ ಮಂತಾರೆ ಬಲ್ಲಿ ಐಡ್ದು ಪಕ್ಕ ನನೊಂಜಿ ರೀತಿ ದೋಷಲನ್ನ ಶೋಧನ ಮನ್ಪುನ್ ಪಂಡ ಇದು ಪೂರ್ತಿ ಶೋಧನ ಅತ್ತು ಆಂಡಲ ಒಂಜಿ ರೀತಿ ದೋಷಲನ್ನ ದೆಪ್ಪುನು ಪನೋಲಿ ಪಂಡ ಇತ್ತ ಕೆಲವರು ಶೀತ ಅನ್ನಗ ತರೆಟ್ ಕಫ ಜಿಂಜಿ ದಿಪ್ಪುನಾಗ ಬೆಚ್ಚ ನೀರಿಗ ಸಾಂಬ್ರಾಣಿದ ತಪ್ಪು ಮಿನಿ ಪಾಡ್ದು
ಆಯ್ತಾ ಹಬೆಗೆ ತೊಂದರೆ ಇಜಿನ ಕರ್ಪೂರ ಮಿನಿ ಪಾಡ್ದ ಆಯ್ತಾ ಹಬೆಗೆ ತೊಂದರೆ ಆ ಹಬೆರ್ದಾದ ತರೆಟ್ ಒಟ್ಟು ಸೇರ್ದಿನ ಸೈನಸ್ ಪಂಪಿನ ಸ್ಪೇಸ್ ಇಡು ಒಟ್ಟು ಸೇರ್ದಿನ ಕಫ ನೀರಾದ ಅವು ನಮಕ್ ಜತ್ತಿ ಲೆಕ್ಕ ಹಾಪು ತಿರ್ತ ಬತ್ತಿ ಲೆಕ್ಕ ಹಾಪು ಅವು ಒಂದು ಶೋಧನದ ಮೆಥಡ್ ಅತ್ತು ಆಂಡ ಶೋಧನಡ್ ಮೂಕುಡ್ದುಲ ಮೂಕುಗುಲ್ ಮರ್ದ ಪಾಡ್ದಲ ದೋಷಲೆನ್ ದೆಪ್ಪುನ ಒಂಜಿ ರೀತಿ ಉಂಡು ಮೂಕುಡ್ ದೋಷ ದೆಪ್ಪುನ ಅವೆನ್ ಕ್ರಮಾನ್ ಪನ್ಪುಜಿ ದಾಯಪಂಡ ಒಂದು ಕೆಟ್ಟ ಅಭ್ಯಾಸನೆ ಆಂಡ ದುಂಬುದಕ್ಕುಲು ನಸ್ಯ ಮಂತೊಂತೇರು ಆ ಪುಗೆರೆ ಪುರ ಪಾಡ್ ಮಂತಿನ ಜೀವಗ ಹಾನಿ ಅಂಡ್ ಅಕ್ಕಲ ಇಂಟೆನ್ಷನ್ ಏನೈತಿನ್ ಪಂಡ ಮುಂಕುಡು ಏನ ಪುರ ಶೀತ ಒಟ್ಟ ಅಥವಾ ಪಾಡ್ ಪಂತಿನ ಇಂಟೆನ್ಷನ್ ಸ್ಟಾರ್ಟ್ ಮಂತಿನ ಬಕ್ಕ ಅಕ್ಲಿಗ ಅವು ಎಡಿಕ್ಷನ್ ಆತನು ಅಂಚೆನ ಅದಾವ ದೇಹಗೆ ಎಡ್ಡೆ ಅತ್ತೆ ಆಗ್ತಾವ ಅಂಡ್ ಅಕ್ಕಲ ಉದ್ದೇಶ ಸ್ಟಾರ್ಟ್ ಅಪಿನ ಉದ್ದೇಶ ಏನಪ್ಪ ಜೋಕ್ಲೆ ಶೀತ ಅನ್ನಾಗ ವರ ಜತ್ತು ಪೋಡ್ ಬಂದು ಮುಂಕುಗು ಒಂದು ಪೊಡಿ ಪುರ ಪಾಡೊಂತೇರು ಅಂಡ್ ಒಂದೇನು ಫಾಲೋ ಮಂತಿ ಚಿಂಡನೆ ಎಡ್ಡೆ ದಾಯಪಂಡ ಎಡಿಕ್ಷನ್ ದ ಚಾನ್ಸಸ್ ಜಾಸ್ತಿ ಇಪ್ಪುಂಡು ನೆಕ್ಸ್ಟ್ ಬರ್ತೀನಿ ಶಮನಡ್ ಏನಪ್ಪಂಡ ಒವ್ವೇ ರೋಗ ಏರ್ಪಾಡು ನಮಕ್ ತೆರೆದಿನ ಒವ್ವೇ ರೋಗ ಏರ್ಪಾಡು ಅವು ಜ್ವರ ಶೀತ ಕಫ ದೊಂಡೆ ಬೇನೆ ಕೆಮ್ಮ ಒವ್ವೇ ಏರ್ಪಾಡು ಇಂಚೆಪ್ಪುನಾಗ ನಮ್ಮ ಇಲ್ಲಡ್ ಅಡಿಗೆದ ಕೋಣೆಡ್ ಇತ್ತಿನಂಚಿನ ಅಡಿಗೆದ ಕೋಣೆಡ್ ಹೂ ನಮಕ್ ತಿಕ್ಕುಂಡ ಐಟೇ ಮಂತು ನಂಚಿನ ಒಂಜಿ ಎಡ್ಡೆ ಮುಚ್ಚಿದ ಕಷಾಯನ ಅತ್ತು ಉಪ್ಪು ನೀರಿಡು ಬಾಯಿ ಮುಕ್ಕುಳ್ಳನ ಇಂಚ ಮಂತದ್ ಅಕ್ಕಲ ವರಕ್ ಕಮ್ಮಿ ಮಂತು ಅಂತೇರು ದುಂಬುದಕ್ಕುಲು ಇತ್ತ ಕಮ್ಮಿ ಆ ಪುಜಿದ ಪಂಡ ಸ್ಟಾರ್ಟ್ ಏರ್ಲ ಮರ್ದು ಮನ್ ಪುಜೇರು ಸ್ಟಾರ್ಟ್ ಇಲ್ಲದ ಮರ್ದು ಕಮ್ಮಿ ಆಂಡಲ ಅವೇನು ಫಾಲೋ ಮನ್ ಪುಜೇರು ಜೋರ ಆಯ್ ಬಕ್ಕನೆ ನೆನ್ಪುರ ಮಂತ್ರಿ ಜೋರ ಆಯ್ ಬಕ್ಕ ಒಂದು ಅವಲ ನಾಟುಜಿ ಅದಕ್ಕೋಸ್ಕರ ನಮ್ಮ ಏಪ ನಮಕ್ ಚೂರು ಬತ್ತನ್ನು ಗೊತ್ತಾಂಡ್ ಚೂರು ದೊಂಡೆ ಕರಕರ ಆಯ್ರೆ ಸ್ಟಾರ್ಟ್ ಆಂಡ್ ಅಪ್ಪದನೆ ನಮ್ಮ ಒಂತೆ ಉಪ್ಪು ನೀರು ಬಾಯಿ ಮುಕ್ಕುದವೇನು ಅಡಿಗೆ ಕಮ್ಮಿ ಮಂತಾರೆ ಟ್ರೈ ಮನ್ಪೋಡು ಅತಿಸಾರ ಲೂಸ್ ಮೋಷನ್ ಸ್ಟಾರ್ಟ್ ಆನಂದಾಂಡ ಪಿದೆ ಪೊಪ್ಪಿನ ಜಾಸ್ತಿ ಪೋಣಂದಾಂಡ ಆಯ್ತು ನೀರ್ದ ಪ್ರಮಾಣ ಮಸ್ತ್ ಕಮ್ಮಿ ಹಾಕೊಂಡು ದೇಹದ್ದು ಆಂಡ ದಿಕ್ಕೇನ ಬಂತೆ ಪಂಡ ನಮ್ಮ ದುಮ್ಮುದಕ್ಕುಲು ಚಾತ ಕನ್ನ ಕೊರ್ಲೆ ಇಲ್ಲದನೆ ಚಾತ ಕನ್ನ ಕೊರ್ಲೆ ಅತ್ ಕಕ್ಕುನ ಎತ್ತನಂದಾಂಡ ಬಂಜಿಗೆ ಓಮದ ಕಷಾಯ ಕೊರ್ಲೆ ಓಮದ ಕಷಾಯ ಅಡಿಗೆ ಕಮ್ಮಿ ಆವಂತನು ಕೆಲ್ಲಿತ್ತನಂದಾಂಡ ಕಾರ್ಡ್ ಕೆಲ್ಲಿತ್ತನ ಮುಂಚಿದ ಎಣ್ಣೆ ಬಿಡು ಅಂತೇರು ಅದಕ್ಕೆ ಮೂತ್ರ ದೋಷ ಎತ್ತನಂದಾಂಡ ಒಂಜ ಬೊಂಬೆದ ಕಜಿಪ್ಪ ಇಚ್ಚಿಂದ ಸಮ ಬಾರ್ಲಿ ನೀರ್ ಪರ್ಪ ಒಂದು ಒಂದೆಟ್ಟೇ ಕಮ್ಮಿ ಆವಂತನು ಗಾಯ ಅಂಡ ನಂಜ ಅಂಡ ಕಜ್ಜಿಪುರ ಅಂಡ ಮಂಜಲ್ದ ಪೊಡಿ ಪಾಡ್ದ ಅಡಿಗೆ ನಂಚಿನ ವೈಪು ನಂಚಿನ ದ್ರವ್ಯವು ಅವೇನೆ ಪಾಡ್ದು ಮಂತೊಂತೇವೆ ಪುರಿತ ದೋಷ ಅವು ಪುರಿತಂದ ಕೈಕ್ಯದ ವಸ್ತು ಅವು ಮೆಂತೆ ಕಷಾಯ ಪರ್ಯಾವು ಅತ್ ಕಿರತ ಕಡ್ಡಿದ ಕಷಾಯ ಪರ್ಯಾವು ಅಂಚಿನ ಕೈಕ್ಯದ ಕೊಡ್ತು ಅವೇನ್ ಕಮ್ಮಿ ಮಂತೊಂತೇವೆ ಪಿತ್ತ ಬಾಧೆ ಇತ್ತನಂದಾಂಡ ಬಂಜಿಡ್ ಪಿತ್ತ ದೋಷ ಎದೆ ಉರಿ ಬರ್ಪಿನ ಅಂಚ ಪುರಿತಂದಾಂಡ ಪೇರು ಚೌಲಿ ಪೇರು ಮಂತದ್ದು ಐಕೊಂದ್ ಚೂರ್ ಸಕ್ಕರೆ ಪಾಡ್ದು ಚೂರ್ ಪರೋಡ್ ಪನೊಂತೇವೆ ಐಟೆ ಕಮ್ಮಿ ಆವಂತದ್ದು ಅದಕ್ಕೆ ಸಂಧಿ ಬೇನೆ ಪುರತ್ತಿಂದಾಂಡ ಎಣ್ಣೆಗ್ ಉಪ್ಪು ಪಾಡ್ದು ಬೆಚ್ಚ ಮಂತದ್ದು ಮುಟ್ಟಾವನು ಇಜಿನ ಎಣ್ಣೆಗ್ ಬೆಳ್ಳುಳ್ಳಿ ಪಾಡ್ದು ಬೆಚ್ಚ ಮಂತನು ಅವೇನ್ ಮುಟ್ಟಾವನು ಐಟೆ ಸಾಧಾರಣ ಐಟೆ ಮ್ಯಾನೇಜ್ಮೆಂಟ್ ಉಂಟೆ ದುಂಬುದಕ್ಕೂ ಜಗೆ ಬತ್ತನಂದಾಂಡ ಬಂಜಿಡ್ ವಾಯು ಇತ್ತನದಾಂಡ ಕೆಪಟ್ರಾಯ ಬೆವರ್ಸಾಲೆಗಂತೂ ಅರಿದೆಕ್ಕಿನ ನೀರನ್ನು ಐಟೆ ಮೀಪಾದು ಐಟೆ ಕಮ್ಮಿ ಆವಂತನು ಜೋಕ್ಲೆಗಂತೂ ಪಿದೆ ದೊಂಬು ಗೊಬ್ಬರ ಪೊಪ್ಪಿನ ಜೋಕ್ಲೆಗ ಅವು ಇತ್ತನೇ ದಿನ ಶೆಕೆತ ಟೈಮ್ ಇಡು ಐಕ್ ಬೆವರ್ಸಾಲೆಗ್ ಫುಲ್ ದಾಲೆಜೆ ಅರಿದೆಕ್ಕಿನ ನೀರು ಮೀಪಾವನ್ ಐಟೆ ಕಮ್ಮಿ ಆವಂತನು ಅವು ಎಂಕಲೆಟ್ ಪಂತಿರ್ಲ ಅರಿದೆಕ್ಕಿನ ನೀರು ಚರ್ಮಗೆ ಮಸ್ತ್ ಎಡ್ಡೆ ಅಂತ ಬಂತೇರು ದೃಷ್ಟಿ ದೋಷ ಇತ್ತನಂದಾಂಡ ಕಣ್ಣು ಬೇನೆ ಪುರ ಇತ್ತನಂದಾಂಡ ಬೇರೆ ಪೇರು ಕಣ್ಣುಗ್ ಬಿಡೊಂತೇರು ಕಣ್ಣುಗ್ ಬುಂಡ ಐಟ್ ಕಣ್ಣು ಬೇನೆ ದೃಷ್ಟಿ ದೋಷ ಪುರ ಐಕ್ ಮಸ್ತ್ ಎಡ್ಡೆ ಪನೊಂತೇರು ಕುಜಲ್ತಾನು ಕುಜಲ್ನ ರೆಪಿನಿ ಸಮಸ್ಯೆ ಇತ್ತಂದಾಂಡ ಎಣ್ಣೆ ಬೇತೆ ರೀತಿದ ಎಣ್ಣೆ ಮೆಂತೆ ಪಾಡ್ದಿನ ಎಣ್ಣೆ ಇಲ್ಲದ ವಸ್ತಡೆ ಇದು ಪೂರ ಆಯುರ್ವೇದ ಪಂತೇರು ರೆಫರೆನ್ಸ್ ದೆತ್ತ ಹೆಂಗೆ ತೋರ್ಸ್ಕೋಲಿಲ್ಲ ಪೂರ ಆಯುರ್ವೇದ ಉಂಡು ಬಾಯಿ ರುಚಿ ಕಮ್ಮಿ ಆನಂದಾಂಡ ಐಕ್ ಬೆಳ್ಳುಳ್ಳಿದ ಕಷಾಯ ನಿದ್ರೆ ಕಮ್ಮಿ ಆಂಡ ಸಮಾತರಕ್ಕೆ ಎಣ್ಣೆ ಪಾಡ್ದು ಪಶು ಆಯುರ್ವೇದ ಸಮೇತ ಪಂತೇರು ಕೆಬಿ ಬೇನೆ ಇತ್ತಂದಾಂಡ ಅವೇನೇಂಚ ಮಾಡ್ಕೊಡು ಧೂಪ ಪತ್ತುನು ಆಯ್ತು ಬಕ್ಕ ತರೆ ಬೇನೆ ಅಂದಾಂಡ ದಾದ ಅನ್ಕೊಡು ಕಣ್ಣು ಬೇನೆ ಬಕ್ಕ ಪೊರ್ಲಾವೆರೆಗೋಸ್ಕರ ಏನ ಮನ್ಕೊಡು ಬಾಯಿ ಪೊಕ್ಕೆ ಹಣ್ಣದಾಂಡ ಎಂಚ ತಿಗತ್ನೆ ಇನ್ನು ಬಾಯಿಗೆ ಪಾಡ್ದು ಆಯ್ತಾ ಬೇನೆ ಕಮ್ಮಿ ಮಾಡ್ಕೊಡು ಇಂಚಿತನ ಕಿನ್ನೆ ಮಸ್ತ್ ಮರ್ದು ಪನೊಂತೇರು ಅಂತ ಒಂದೆಟ್ಟು ಯಾನು ಕಿಚನ್ ಅಡ್ದ ಪಿದೈದ ನಮ್ಮ ಕಿಚನ್ ಅತ್ತಂದಿನ ಅಡಿಗೆ ಕೋಣೆದ ಪಿದೈದ ಕೆಲವು ಗಿಡಕ್ಲೇನು ಚಿತ್ರ ಪಾಡ್ದೆ ಒಂದು ಫಸ್ಟ್ ದ ತುಂಬೆಡೆ ಏನಪ್ಪಂಡ ಅವು ಜ್ವರ ಶೀತ ಕೆಮ್ಮ ಕಷಾಯ ಕಫಕ್ ಬಕ್ಕ ತರೆಬೇನೆಗೆ ದೆತ್ತ ಕಷಾಯ ಮಂತ್ ಕೊರೊಂತೇರು ಆಯ್ತು ಬಕ್ಕ ಒಂದು ವಾಸ ಪಂದ್ ಅದಕ್ ಆಡು ಸೊಗೆದಲ್ಲ ಕಷಾಯ ಮಂತದ್ದು ಒಂದು ಎಂಚಪನ್ನ ದುಲ ಕೆಮ್ಮಗ್ಲ ಹಾಪುಡು ಕೆಮ್ಮಗ ಬೆಸ್ಟ್ ಪಂತೇರು ಅವು ಅತ್ತಂದೆ ಪೊಂಜೋಕುಲ್ನ ಪಿದೆ ಪೋಪಿನ ಸಮಸ್ಯೆ ಜಾಸ್ತಿ ಮೆನ್ಸ್ಟ್ರಲ್ ಫ್ಲೋ ಜಾಸ್ತಿ ಇತ್ತಂದಾಂಡ
ಅಪ್ಪಗ ನೆತ್ತ ಕಷಾಯ ಮಂತದ್ದು ಕೊರೊಂತೇರು ಐಡ್ ಬಕ್ ಕೋರ್ಪೇರು ಅವು ರೆಫರೆನ್ಸ್ ಉಂಡು ಎಂಕ್ಲೆಟ್ ಐಡ್ ಬಕ್ಕಂದು ದಾಳಿಂಬೆದ ಚೋಳಿ ಇಂದುಲ ಕಷಾಯ ಇಂದು ಇಲ್ಲಡಿಪ್ಪುನ ತಿಕ್ಕುನ ಅವಸ್ಥೆ ನೆತ್ತ ಕಷಾಯ ಮಂತ್ಕೊಂಡ ಅತಿಸಾರಗ್ ಎಡ್ಡೆ ಪಂತೇರು ಅಡಿಗೆ ಕಷಾಯ ರಸಾಯನ ಸ್ತಂಭನ ಆಪುಂಡು ಅಡಿಗೆ ಉಂತುಂಡು ಐದಕ್ಕ ನೆತ್ತೆರು ಸಮೇತ ನೆತ್ತೆರ್ಲ ಪೋಪಿನಂಚಿನ ಕಷಾಯ ರಸ ಇತ್ತಿಂದ ಉಂತುಂಡು ಪಂತೇರು ಐದಕ್ಕೆ ಬೊಂಬೆ ನೆತ್ತ ಬೊಂಬೆದ ಕಜೆಪ್ ಮಂತದ ಮೂತ್ರ ತೊಂದರೆ ಇತ್ತು ನಾನು ಐಟ್ ಕೊಡ್ತೇರು ಒಂದು ಲತಾಕರಂಜ ಎಂಕ್ಲೆಟ್ ನೆತ್ತ ಪುದರ್ ಗಜ್ಜುಗದ ಕಾಯಿ ಪಂದ್ ಲತಾಕರಂಜ ಅನ್ನೊಂದು ಒಂದೆತ್ತ ಅಂದೆನ್ ಕೆಲವು ಹರ್ನಿಯ ಒವ್ವೇ ಇನ್ಫ್ಲಮೇಟರಿ ಪಂಡ ಊತದ ತೊಂದರೆ ಊತ ಅದು ಗಾಯ ಅದು ಊತ ಆದಿತ್ತು ನಂದಾಂಡ ಅವು ಆಂಧ್ರವಾಯು ಇಪ್ಪರೆ ಅವು ಇಚ್ಚಿನ ಒವ್ವೇ ರೀತಿದ ಊತ ಇಪ್ಪರೆ ಅವು ಐಟ್ ನೆನ್ ತೇದದು ಮುಟ್ಟ ಹೊಡೊಂದು ಪನೊಂತೇರು ಐದಕ್ಕಂದು ಸಾರಿವ ಪಂದ್ ಸೊಗಡೆ ಬೇರು ಒಂದು ನೆತ್ತೆರ್ದ ತೊಂದರೆ ಚರ್ಮದ ಕಾಯಿಲೆ ಇಜಿನ ನೆತ್ತೆರ್ದ ತೊಂದರೆ ಇತ್ತು ನಂದೇನು ಕೊರೊಂತೇರು ಐದ್ ಬಕ್ಕ ಒಂದು ಪೂರ ತ್ರಿಫಲದ ಪೂರ ಚಿತ್ರ ತ್ರಿಫಲನ್ನು ಯಾನೆಕಡ್ ಪಂಡೆ ಅಳಲೆಕಾಯಿ ಶಾಂತಿಕಾಯಿ ಬಕ್ಕ ನೆಲ್ಲಿಕಾಯಿ ಒಂದೇನೆಲ್ಲ ಬಂಚಿದ ಕ್ಲೀನ್ ಆಯರೆ ಬಕ್ಕ ಕಣ್ಣು ಉತ್ತಮ ಆಯರೆ ರಸಾಯನ ಪಂತೇರು ಕಣ್ಣದ ದೋಷಗ ಎಡ್ಡೆ ಪಂತೇರು ಶುಗರ್ಗೆ ಎಡ್ಡೆ ಪಂತೇರು ಅಂಚೆ ಕೆಲವು ರೋಗಗ ಒಂದೇನು ಎಡ್ಡೆ ಪಂತೇರು ಮೂಲು ತೇವುದ ಮಲ್ಲ ವರೈಟಿ ಒಂದು ತಿನ್ಪುನ ವರೈಟಿ ಅತ್ತು ಒಂದು ಮಲ್ಲ ವರೈಟಿ ನೆತ್ತ ಕೊಲಕೇಶ ಪಂದು ನೆತ್ತ ಕಾಂಡನ್ ಎತ್ತದು ನೆತ್ತ ಕೋಲು ಇರತ್ತ ಕನೆಕ್ಟ್ ಆತಿನ ಕೋಲನ್ನು ಎತ್ತದು ಅವೇನ್ ಕಟ್ ಮಂತದ ಐಟು ಒಂಜಿ ಹೊಟ್ಟೆ ಮಂತದು ಐಕ್ ಎಣ್ಣೆ ಬೆಚ್ಚ ಎಣ್ಣೆ ಪಾಡ್ದು ಅವೇನ್ ಕೆಲ್ಲಿಗ್ ಉಗುರ್ ಸುತ್ತುಗು ದೀಂಡ ಅಡೇಗೆ ಆಂಟಿ ಇನ್ಫ್ಲಮೇಟರಿ ಅಡೇಗೆ ಕಮ್ಮಿ ಆಪುಂಡು ಅಂಚ ಪಂತೇರು ಐಟ್ ಬಕ್ಕ ಒಂದು ತುಲೆ ಅಣಬೆ ಎಂದು ಇಂದು ಪನ್ನ ನೆಟ್ ಕರೆಕ್ಟ್ ತೂಡಾಯಿನ ಏನಪ್ಪಂಡ ಪೂರಾ ಅಣಬೆ ಎಡ್ಡೆ ಪುಜ್ಜಿ ಪೂರಾ ಲಾಂಬುಲ ಎಡ್ಡೆ ಪುಜ್ಜಿ ಈ ಒಂದೊಂಜಿ ಗಟ್ಟಿ ವರೈಟಿದ ಲಾಂಬು ಒಂದು ಪೆಲತ್ತ ಮರಟ್ಟು ಬೆಳತಿನ ಮಾತ್ರ ಪೆಲತ್ತ ಮರಟ್ಟು ಬೆಳತಿನಂದಾಂಡ ಅಪಗ ಅವೇನ್ ಕೆಪಟಾಯ್ಗ್ ತೇದುದು ಮುಟ್ಟ ಅಂತೇರು ಅಂದು ಪೂರಾ ಎಂಕುಲು ನಾಟಿ ವೈದ್ಯರಡ ಕೇಂದ್ರ ಕಂದಿನ ಎಂಕುಲ ಇಂದು ಎಂಕುಲ ಶಾಸ್ತ್ರ ಎಡಿತಿನ ನಾಟಿ ವೈದ್ಯರಡ ಉಂಡು ಪ್ರಾಕ್ಟೀಸ್ ಮಂತ್ವಿರವೇನು ಅಂದು ಏರಂಡ ಪಂಡ ಹರಳು ಎಣ್ಣೆ ಉಂಡತೆ ನಮ್ಮ ಒಂದು ಬಕ್ಕಂದು ಹರಳುದ ಐತ ಕಷಾಯ ಮಂತದ್ದು ಪಂತೇರು ವಾತ ಹರವು ಗಂಟು ಬೇನೆಗ್ ಪೂರ ಬಾರಿ ಉತ್ತಮ ಪಂತೇರು ಐಟ್ ಬಕ್ಕ ಅವೇನು ಯಾನ್ ಎಕಡ್ ಪನ್ಲೆಕ್ಕ ಅವೇನು ಎಣ್ಣೆನು ಪರಂಡ ಲೂಸ್ ಮೋಷನ್ ಆಪುಂಡು ಮೋಷನ್ ದೋಷಲ್ ಪೋಪುಂಡು ಅದಕ್ಕ ಒವೇ ರೀತಿದ ಅವು ನಮ್ಮ ಆಹಾರದ ಬತ್ತಿನ ತೊಂದರೆ ಉಂಟು ಅವು ದೋಷಡ್ ವರ ಪೋಂಡುಂಡ ಆಯ್ ಬಕ್ಕ ಆರೋಗ್ಯ ಉತ್ತಮ ಆಪುಂಡ ಅಂಚ ಬಕ್ಕಂದು ತಾಸೈ ಪಂತೇರು ತಾತಪೆ ಪಂತೇರು ಒಂದು ಬಯಕೆ ದಾನಿ ಕಂಡನಿಲ್ಲಡ್ದು ಕಡಪುಡ್ನಾಗ ಅಂದೇನು ಅಲ್ಲ ಅಲ್ಲಿಗ್ ಜಿಂಜಾದು ಕೊರ್ಪೇರು ಜಿಂಜಾದ್ ಕೊರ್ನ ಅಲ್ಲ ಅಪ್ಪೆಲ್ಲ ಪೋದು ಪೆದ್ದಿ ಬಕ್ಕ ತಾತೈದ ಗಂಜಿ ಮಂತದ್ದು ಉಂಡುಂಡ ಅಲ್ಲ ಬೆರಿಬೇನೆ ಗೆಡ್ಡೆ ಅಲ್ಲ ಆರೋಗ್ಯ ಗೆಡ್ಡೆ ಪಂದು ನೆನ್ ಶತಪುಷ್ಪ ಪಂತೇರು ಆಯುರ್ವೇದಡ್ ನೆತ್ತಲ ರೆಫರೆನ್ಸ್ ಮಸ್ತ್ ಉಂಡು ಒಂದು ಮಸ್ತ್ ರೋಗಲಿಗೆ ಶತಪುಷ್ಪ ಅಂತ ಪಂತೇರು ಒಂದು ಕಾಳಜೀರಿಗೆ ಎಂದುಲ ಅಂಚನೆ ಪೆದ್ಮೆದಿಗ್ ಮನ್ಕೊಡ ಐನ ಕಷಾಯ ಅಲ್ಲ ಎಕ್ಸೆಸ್ ವಾಟರ್ ಅಲ್ಲ ಫ್ಲೂಯಿಡ್ ಅಲ್ಲ ದೇಹಡ್ ಉಂಡು ಅವೆನ್ ದೆಪ್ಪರೆಗೋಸ್ಕರ ಕೈಕೆದ ಕಷಾಯ ಇಂದೇನ್ ಪಂತೇರು ಒಂದು ಕೆಂಬುಡೆದ ತೊಟ್ಟು ಒಂದು ಗಾಯ ಪಾಡ್ದೆ ಪಂಡ ಇಂದುಲ ನಾಟಿ ವೈದ್ಯ ಎಡಕ್ಕೆ ಎಂದಿನಚಿನ ಅಂದೆತ್ತ ತೊಟ್ಟುನು ತೇದುದು ಕಂಚಿಕಾರ ಇಜಿಂದಾಂಡ ಚೇಳು ಕೊಂಬಚೇಳು ಪೂರ ಚುಚ್ಚಿಣಿಂದಾಂಡ ಅಂದ್ ತೇದುದ ಅವಿಕ್ ಮುಟ್ಟಾಂಡಾಂಡ ಪೂರಾ ನಂಜನ್ ದೆಪ್ಪುಂಡ್ಗೆವು ಅಂಚ ಬಕ್ಕ ನೆಕ್ಸ್ಟ್ ನಂದು ಗುಡುಚಿ ನಮ್ಮ ಅಮೃತ ಬಳ್ಳಿ ಅಂತೂ ಇತ್ತೆ ಯಾನ್ ಪನೋಡೊಂದೇ ಇಜ್ಜಿ ಕೋವಿಡ್ ಟೈಮ್ ಇಡ್ದು ಬಕ್ಕ ಒಂದು ಫುಲ್ ಫೇಮಸ್ ಆತ ಪೂರಕ್ಕೆಲ್ಲ ಜ್ವರ ಇತ್ತಂಡ ಇಜ್ಜಿ ಏಪಲ ಮರ್ದವ್ ಆಹಾರ ಎಕರ್ದ ಹೂ ಸ್ಲೈಡ್ ತೋಚ್ಪದೆ ಅವು ಆಹಾರ ಅವು ಆಂಡ ಒಂಚೂರು ಅಣ್ಣ ಅಂಚಿಂಚೆ ಆವೊಲಿ ಮರ್ದ ಪಂಪಿನ ವಿಷಯ ಅಂಚಿಂಚೆ ಆರೆ ಬಲ್ಲಿ ಏಪಲ ಅವೇನು ಎಡ್ಡೆ ಪಂಡದು ಪೊಕ್ಕಾಡ್ಲ ಪಂಪಿನಂಚಿನ ಕ್ರಮ ಏಪಲ ಮಂತು ನೋಡ್ಚಿ ಒಂದು ನಮ್ಮ ಸಪ್ತಪರ್ಣ ಪಾಲೆದ ನೆತ್ತ ಕೆತ್ತೆದ ಕಷಾಯ ಮಂತದ್ದು ಪಾಡ್ತೇರು ಒಂದು ಪೂರಾ ರೀತಿದ ವಾತದ ತೊಂದರೆಲಿಗೆ ವರ್ಷದ ಸಮಯಡಾಯಿನ ವಾತದ ತೊಂದರೆಲಿಗೆ ನೆತ್ತ ಕಷಾಯ ಮಂತು ಕೊರ್ಪೇರು ಐಕೋಸ್ಕರನೇ ವಾಟಿದ ತಿಂಗುಳ್ಳವೇನು ಐತ ಕ್ರಮಲ್ ನಮ್ಮ ಫಾಲೋ ಮಂತ್ವ ಚೇಪುಳ ಒಂದು ಪೂರ ಕಷಾಯ ರಸದ ನೆತ್ತ ಕೊಡಿನ್ಲ ಕೆಲವು ಮರ್ದಗ್ ಯೂಸ್ ಮಂತ್ವೇರು ಒಂದು ಪೆತ್ತ ತೊಜಂಕ್ ಈ ನಮ್ಮ ಸ್ಟ್ರೀಟ್ ರೋಡ್ ನಮಕ್ ಸೈಡ್ ತಿಕ್ಕೊಂಡು ಈ ಲೈಟ್ ದಾಡಿಟ್ಟು ಪೂರ ಮಸ್ತ್ ಬಳ್ಳಿ ಲೆಕ್ಕ ಬೆಳೆದಿಪ್ಪು ತೂವರೆ ಹಾರ್ಟ್ ಶೇಪ್ ಲೀಪ್ ಆಂಡ ಒಂತೆ ಗಟ್ಟಿ ತೂನಗೊಂತೆ ಸ್ಟಿಫ್ ಲೆಕ್ಕ ತೋಜುನು ಒಂದೇನು ನಮ್ಮ ರಸದೆತ್ತದು ಬಾಲೆಗೆ ಶೀತ ಅನ್ನಗ ಐತ ಬಾಲೆದ ಪಾದದ ಅಡಿಕ್ ಹಣೆಕ್ ಪೂರ ಮುಟ್ಟಾಂಡ ತಿನ್ಪಾಡುಲ್ಲ ಪರ್ಪಾಡು ಸುಲಭದ ಮರ್ದು ಒಂದೇನು ಮಂತಂದಾಂಡ
ಸ್ಟಾರ್ಟ್ ದ ಫೇಸ್ ಬಂತಂದ ಅಪ್ಪಗನೆ ಶೀತ ಕಮ್ಮಿ ಆಪುಂಡು ಒಂದು ಪೂರ ಅಜ್ಜಿನ ಫಾಲೋ ಮಂತೊತ್ತಿನ ಮರ್ದುಲು ಪೂರ ಅದಕ್ಕಂದು ಬೇವು ನೆತ್ತ ಬಗ್ಗೆ ಜಾಸ್ತಿ ಪನೊಡ್ದಿಂಚಿ ಪೂರ ತ್ವಕ್ ರೋಗಲೆಗ್ ಚರ್ಮ ರೋಗಲೆಗ್ ಮಸ್ತಿ ಎಡ್ಡೆ ಪೂರಾ ರೀತಿದ ಕೈಕೆ ಐನೆಡ್ದ ಅದು ಪೂರಾ ರೀತಿದ ನೆತ್ತಿರದ ದೃಷ್ಟಿಯಿಂದ ನೆಕ್ಕೊಂಡು ಅಂತ ಈ ರೋಗಲು ಬರ್ರೈತೆ ಅನ್ ಸೀದಾ ಈತ್ ಮರ್ದು ಪಂಡೆ ಈ ಮರ್ದನ್ ಪೂರ ನಿಕುಲ್ ಸೀದಾ ಕೇನಂದ್ರೆ ತೂ ಅಂದೆ ತೆರಿ ಅಂದೆ ಪ್ರಾಕ್ಟೀಸ್ ಮಂತಾರೆ ಬಲ್ಲಿ ದಾಯ್ಪಂಡ ಏತೋ ಈ ರೋಗಲು ಎಂಚ ಬತ್ತನಂದು ಗೊತ್ತಿಪ್ಪುಡು ವಾ ರೋಗ ಉಷ್ಣರ್ದಾದ ಬತ್ತಂಡು ಓ ರೋಗ ಶೀತ ಆದ ಬತ್ತಂಡು ಅತಿಯಾದ ಶೀತ ಏನಿರ್ದಾದ ಬತ್ತಂಡು ಓ ರೋಗ ಅತಿಯಾದ ತಿಂದಿನೆಡ್ದಾದ ಬತ್ತಂಡು ಓ ರೋಗ ಕಡಿಮೆ ತಿಂದಿನೆಡ್ದಾದ ಬತ್ತಂಡು ವಾ ರೋಗ ಕರವಂದಿನ ರೋಗ ದೋಷಲಿಡ್ದಾದ ಬತ್ತಂಡು ಓ ರೋಗ ಅತಿಯಾದ ಕರದು ಪೂರ ಖಾಲಿಯಾದ ಅಂಚಾದ ಬತ್ತಂಡು ವಾ ದೋಷ ವಾತ ಪಿತ್ತ ಕಪಡು ವಾ ದೋಷದ ಪ್ರಭಾವದಾದ ಬತ್ತಂಡು ಅವು ತೆರೆಯೋ ನೋಡಾಕೊಂಡು ವಾ ರಕ್ತ ದುಷ್ಟಿ ತಂದಾಂಡ ಅವಲ ಈ ನಮ್ಮ ತುಳುನಾಡ್ದ ಈ ಬೆಲ್ಟಡ್ ನಮ್ಮ ರಕ್ತ ದುಷ್ಟಿ ತೂವಡೆ ಕೆಲವು ಸಲ ಉಷ್ಣ ಮಂತಂಡಲ ಆಪುಜಿ ಶೀತ ಮಂತಂಡ್ಲ ಆಪುಜಿ ಪನ್ಪ ಯಾನ್ ಮಸ್ತ್ ಜನ ಪೇಷಂಟ್ ನಕ್ಕು ಪಂಪಿನಕ್ಕೆಂದೆ ಉಷ್ಣ ಮಂತಂಡ್ಲ ಆಪ್ಜಿ ಶೀತ ಮಂತಂಡ್ಲ ಆಪ್ಜಿ ಪಸೆ ಮಂತಂಡ್ಲ ಆಪ್ಜಿ ಡ್ರೈ ಮಂತಂಡ್ಲ ಆಪ್ಜಿ ಅಂಚ ಆಯ್ತ ಅರ್ಥ ಏನಪ್ಪಂಡ ರಕ್ತ ದುಷ್ಟಿಯಿಂದ ಅರ್ಥ ಅಪ್ಪಗ ನಮ್ಮ ಡಾಕ್ಟರ್ ನಾಡೇನೆ ಬೋಡಾತೆ ರಕ್ತ ದುಷ್ಟಿಗೆ ಅನೇಕ ಸಾರಿವ ಪುರ ಪಂಡೆ ಆಂಡಲ ತೆರಿಯೋನ್ರೆಗೋಸ್ಕರ ನಮ್ಮ ಐನಾತ್ ವೈದ್ಯರ ನಡೆ ಹೋದವೇನು ಟ್ರೀಟ್ಮೆಂಟ್ ಕೊಡು ಬಕ್ಕ ಒವೇ ಮರ್ದು ರೋಗದ ಬಲ ರೋಗ ಸ್ಟಾರ್ಟೆಡ್ ಇತ್ತಿಂದ ಮಾತ್ರ ಒಂಜಿ 2 ದಿನ ಆನಗ ಮಾತ್ರವೆನ್ನು ನಮ್ಮ ಇಲ್ಲದ ಮಂತದ್ದು ಬಕ್ಕ ರೋಗಿನ ಬಲ ರೋಗಿ ಸ್ಟ್ರಾಂಗ್ ಉಲ್ಲೆಂದಾಂಡ ಒಂದ್ 2-3 ದಿನ ಮುಟ್ಟ ಪೋದಿ ರೋಗಿ ವೀಕ್ ಆಯಂದಾಂಡ ಆಯ ಸಾತ್ಮೆ ಫಾಲೋ ಮನ್ ಪಂದೆ ಅಸಾತ್ಮೆ ಫಾಲೋ ಮಂತದ್ದು ವೀಕ್ ಆಯಂದಾಂಡ ಆಯ್ಗ ಈ ಚಿತ್ತನ ಎಕ್ಸ್ಪೆರಿಮೆಂಟ್ ಏಪಲ ಮಂತಾರೆ ಪೋರೆ ಬಲ್ಲಿ ನಮ್ಮ ಮಲ್ಲ ತಪ್ಪು ಏನಪ್ಪಂಡ ಗೂಗಲ್ ಮನ್ಪುಂಡು ಗೂಗಲ್ಡ್ ಹೋಮ್ ರೆಮಿಡೀಸ್ ಫಾರ್ ಅಸಿಡಿಟಿ ಹೋಮ್ ರೆಮಿಡೀಸ್ ಫಾರ್ ಇಂಡೈಜೆಷನ್ ಈ ಚಿತ್ತನ ಪೂರ ತೂದು ನಿಖಲೆ ತೂಲೆ ಮುಲ್ಪ ಹೋಮ್ ರೆಮಿಡೀಸ್ ಫಾರ್ ಅಸಿಡಿಟಿಗ್ ವಾಟರ್ ಮೆಲೊಂದ ನಮ್ಮ ಕರ್ಬೂಜದ ಜ್ಯೂಸ್ ಪರ್ರೆ ಪಂತೇರ್ ಬಕ್ಕ ಮುಲ್ಪ ತುಲೆ ಪುದೀನ ತಪ್ಪು ತಿನ್ರೆ ಪಂತೇರ್ ಐದಕ್ಕ ಶುಂಠಿ ರಸ ಪರ್ರೆ ಪಂತೇರ್ ಬಾದಾಮ್ ತಿನ್ರೆ ಪಂತೇರ್ ಮುಲ್ಪ ಬೆಲ್ಲ ತಿನ್ರೆ ಪಂತೇರ್ ಮುಲ್ಪ ಲೋಳೆ ರಸ ತಿನ್ರೆ ಪಂತೇರ್ ಒಂದು ಪೂರ ಇಲ್ಲಡ ಅವೈಲೇಬಲ್ ಇತ್ತಿನನೆ ಆಂಡ ಒಂದು ಪೂರ ಆಸಿಡಿಟಿಕ್ ಒಂದು ಆಪುಡ ಆಸಿಡಿಟಿ ಏನ್ ಒಂಜ ಅಗ್ನಿ ಜಾಸ್ತಿ ಅದು ಬಂಜಿದ ಅಗ್ನಿ ಜಾಸ್ತಿ ಆದ ಆದಿಪ್ಪರ್ಲ ಯಾವ ಇಚ್ಚಿಂದ ಪೂರ್ತಿ ಇಂಡೈಜೆಷನ್ ಆದ್ಲಾಟಿ ಬತ್ತಿಪ್ಪರ್ಲ ಯಾವ ಅವೇನ್ ತೆರಿಯೋ ನೋಡು ದಾಯಿಗ್ ನಮಕ್ ಹೃದ್ದಾಹ ಆವೊಂದುಂಡು ದಾಯಿಗ್ ನಮಕ್ ತಿಗಲೆ ಉರಿ ಬತ್ತೊಂದುಂಡು ನಮ್ಮ ತೆರಿಯೋ ನೋಡು ಅಂಚಿನ ಫಾಲೋ ಮಂತಾರೆ ಬಲ್ಲಿ ಬಕ್ಕ ಏನೇನ ಬೇಕಿಂಗ್ ಸೋಡಾ ಒಂದು ಪೂರ ಪಾಡ್ದು ಮರ್ದು ಪಂತೇರು ಅಂಚ ಒಟ್ಟಾರೆ ನಮ್ಮ ತುಳುನಾಡ ಕ್ರಮಲೆಡ್ ಬೈದಿನ ಕ್ರಮ ನಮಕ್ ಪ್ರಾಯದ ಕುಲಿತೆಂಡ ಅಕಲ್ಡ ತೆರೀದು ಅಕಲ್ಡ ಕೇಂದ್ರ ನಮ್ಮ ಮನ್ಪುನಂಚಿನ ಕ್ರಮ ಅಂಡಲ ತೊಂದರೆಜಿ ಇಂಚ ಒಟ್ಟಾರೆ ಇಂಚಿನ ಸರ್ಫ್ ಮಂತ್ ಇಂಟರ್ನೆಟ್ ಸರ್ಫ್ ಮಂತ್ ತೆರಿಯಂದೆ ಪೂಲ ಮರ್ದು ಮಂತನ ಅವು ಮಸ್ತ್ ಅಪಚಾರವು ಅಂಚಿತನ ಮಂತರ್ನೆ ಬಲ್ಲಿ ಆಯ್ದಕ್ಕ ಆಹಾರದ ಡಯಟ್ ಪ್ಯಾಟರ್ನ್ ಪಂತೇರು ಒಟ್ಟಾರೆ ಪೂರ ಕಲತ್ ತಿಂಪಿನ ಕ್ರಮಲ ಕರೆಕ್ಟ್ ಅತ್ ನಮ್ಮ ಈ ಊರುಗು ಉರ್ಪೆಲ್ ಉಪ್ಪುಲ ಐಕ್ ಸಾರು ಇಜಿಂದ ಒಂಜಿ ಚೂರು ಮೊಸರು ಅವಲ ಮೊಸರುಲ ಮಧ್ಯಾಹ್ನ ಪೊರ್ತು ಮಾತ್ರ ಬಯ್ಯ ರಾತ್ರದ ಪೊರ್ತು ಮೊಸರು ತಿನ್ರನೇ ಬಲ್ಲಿ ನಮ್ಮ ಈ ಸೌತ್ ಕೇಂದ್ರ ಮನ್ಪುನಂಚಿನ ಒಂಜಿ ಮಿಸ್ಟೇಕ್ ಏನಪ್ಪಂಡ ರಾತ್ರಿಗೆ ಮೊಸರು ತಿಂತೇರು ರಾತ್ರಿ ಮೊಸರು ತಿಂದಂಡ ಅವಲ ಈ ಸೌತ್ ಕುಡ್ಲದಂಚಿ ಇಂಚಿ ಕುಡ್ಲ ಉಡುಪಿ ಕುಂದಾಪುರ ಅಂಚಿಪುರ ಯಾನ್ ತೂತಾಕುಲು ಮೀನದ ಕಚ್ಚೆ ಪಿತ್ತನ್ಲ ಮೊಸರು ಕಲ್ಲ ತಿಂತೇರು ಅಂಚಿತನ ಮನ್ಪರೆ ಬಲ್ಲಿ ದಾಪಂಡ ವಿರುದ್ಧ ಹಾಪುಂಡು ಐಟ್ ಮಸ್ತ್ ದೇಹಗ ಹಾನಿಕರವು ಅಂಚಿತನ ಏಪಲ ಮನ್ಪರೆ ಬಲ್ಲಿ ಅವೇನ್ ಪೂರ ತೆರಿದ್ ನಮ್ಮ ಬಾಯಿ ರುಚಿ ಹಾಪುಂಡು ಅವೆಲ್ಲ ಪೊಕ್ಕಡೆ ಪ್ರಾಕ್ಟೀಸ್ ಮನ್ಪುನಿಡ್ಲ ನಮ್ಮ ಆರೋಗ್ಯದ ಬಗ್ಗೆ ತೆರಿಯೊಂದು ಪ್ರಾಕ್ಟೀಸ್ ಮನ್ಪುನ ಉತ್ತಮ. ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ಬಕ್ಕ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ಬಕ್ಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಬಕ್ಕ ನಮ್ಮ ವಿಶ್ವವಿದ್ಯಾನಿಲಯದ ಸಂಧ್ಯಾ ಕಾಲೇಜದ ಸೇರಿದ ಪೂರ ಗೇನದ ಪೊಲಬುದ ಪರಪು ಎಗ್ಗೆ ನೂತ್ತರಡ್ ಸಂಚಿಕೇಡು ತುಳುವೇರ್ನ ಇಲ್ಲದ ಆಯುರ್ವೇದ ಪಂಪಿನ ವಿಷಯದ ಮಿತ್ ಪಾತೆರಿಯರೆ ಎನ್ನನ್ ಲೇದಿನ ಶ್ರೀ ಸುಭಾಷ್ ಚಂದ್ರ ಕಣ್ವತೀರ್ಥ ಬಕ್ಕ ಶ್ರೀಮತಿ ವೇದಸ್ಮಿತಾ ಬಕ್ಕ ಸಹ ಶಿಕ್ಷಕ ವೃಂದದ ಪೂರಕ್ಲೆಲ್ಲ ಹೃತ್ಪೂರ್ವಕ ಧನ್ಯವಾದಗಳು. ಈ ವಿಷಯ ಸಂಶಯ ಇತ್ತಂದ ಕೇಳೋಲಿ. ಏರೆಗ ಅಂಡಲ ದಾಲ ಪ್ರಶ್ನೆ ಇತ್ತು ನಂದ ಏನಾರ ಅವಕಾಶ ಕೊಡ್ತಾರೆ ಯಾರ ಅನ್ನ ಕೇಳೋಲಿ. ದುಂಬಾರಿಪ್ಪುಗ
ಗೇನದ ಪೊಲಪು ಪರಪು ಎಗ್ಗೆ ನೂತ್ತ ರಡ್ಡಿಟ್ಟು ತುಳುವೆರೆನೆ ಇಲ್ಲ ಇಲ್ಲಡೆ ಆಯುರ್ವೇದ ಪನ್ಪಿನ ವಿಷಯದ ಮಿತ್ತು ಈತನೇಟ ಪೊರ್ಲುಡೆ ಗೇನನ್ನು ಪಟ್ಟು ನಂಚಿನ ಡಾಕ್ಟರ್ ಲಿಖಿತ ಡಿಎನ್ ಬೇರೆಗೆ ಉಡಲ ದಿಂಜಿನ ಸೊಲ್ಮೇಲಿನ ಸಂದವನ್ನು ಮಂತೊಂದುಲ್ಲ ಇನ್ನಿತ್ತ ನೂತ್ತ ರಡ್ಡೆನೆ ಎಗ್ಗೆಡು ಮಾನಾದಿಗೆದ ಬಿನ್ನೆರಾಯನಂಚಿನ ಶ್ರೀ ಶಶಿ ರಾಜ್ ಕಾವೂರು ನ್ಯಾಯವಾದಿಲು ಸಾಹಿತಿಲು ಅಂಚನೆ ನಾಟಕಗಾರರೆಲ್ಲ ಅಂದು ಬೇರ್ನ ಬಗೆಟ್ ಒಂಜಿ ಅರ್ನ ಹುಟ್ಟು ಪರಪುಣ ಪನ್ನಡೊಂದಾಂಡ ಬೇರೆ ವೃತ್ತಿಡು ಸಿವಿಲ್ ಕ್ರಿಮಿನಲ್ ನ್ಯಾಯವಾದಿಲು ಹೊರ್ತು ಇಪ್ಪುನಾಗ ಸಾಹಿತ್ಯದ ಅಂಚೆ ತೋಯಿನ ಶಶಿರಾಜೇರು ಹೊಸ ಯುವ ಸಾಹಿತ್ಯಲೆಗೆ ಬೊಳ್ಪುಗು ಬತ್ತಿರು ಬೇರ್ನ ಕನ್ನಡ ನಾಟಕಲು ಏಕದಶನ ಸರದಾರನ ಸ್ವಗತ ಬರ್ಬರಿಕ ವೈದ್ಯೋ ನಾರಾಯಣೋ ಹರಿ ICU ಸಂಪಿಗೆ ನಗರ ಪೊಲೀಸ್ ಸ್ಟೇಷನ್ ಮಿನುಗೆಲೆ ನಕ್ಷತ್ರ ದಾಟ್ಸ್ ಆಲ್ ಯುವರ್ ಆನರ್ ವ್ಯೂಹ ಮರಗಿಡ ಬಲ್ಲಿ ಇಂದುಪುರ ಕನ್ನಡ ನಾಟಕಲು ನನ್ನ ಬರಿತಿನ ಬೂಕುಲು ಹೊಸ ಹೊಸರು ಪರಂದು ಪೆಲಕಾಯಿ ತುಳು ಕವನ ಸಂಕಲನ ಅಂದುರಡ್ಡೆ ಬಾರ್ಬರಿಕ ಪಿಲಿತ ಪಂಜ ಇಂದುರಡ್ಡೆ ತುಳು ನಾಟಕ ಉದ್ದು ಕೊಡ್ತಾರೆ ಇಂದು ತುಳು ಕಾದಂಬರಿ ಅವೇ ರೀತಿ ಕನ್ನಡ ತುಳು ಬೇರೆಗೆ ಕನ್ನಡ ತುಳು ಬುಕ್ಕ ನಾಟಕಲೆಡೆ ಪೂರ ಬೇರೆ ಪಾತ್ರನು ಪೊರ್ಲುಡು ಮಂತ್ ಕೊರ್ನಾರು ಬೇರೆ ಕುಡ್ಲಡ್ ವಕೀಲರ ಸಂಘದ ಕಾರ್ಯಕಾರಿ ಸಮಿತಿದ ಮಾಜಿ ಬುಕ್ಕ ಹಾಲಿ ಖಜಾಂಚಿ 2 ಸಲ ತುಳು ಸಾಹಿತ್ಯ ಅಕಾಡೆಮಿದ ಇನಾಮನ್ನು ಪಡೆಯೊಂದಿರು 2 ಬಾರಿ ರಾಷ್ಟ್ರೀಯ ರಂಗ ಪ್ರಶಸ್ತಿ ದಾರಾ ಬೇಂದ್ರೆ ಪ್ರಶಸ್ತಿ ಉಡುಪಿದ ರಂಗಭೂಮಿದ ಪ್ರಶಸ್ತಿನ ಪಡೆಯೊಂದು ಬೇರೆ ಒಂಜಿ ಪುದರ್ ಪೊಯ್ನ ಒಂಜಿ ಸಾಹಿತ್ಯಲ ಅಂದೆ ಇನ್ನಿತ ನೂತ್ತ ರಡ್ಡೆತ ಎಗ್ಗೆದ ಬಗೆಟ್ 2 ಪಾತೆರಡು ಪಂಡದೆ ಬೇರೆ ಅಕ್ಕೇಂಡೊಂದಿಲ್ಲ. ಮಾತೆರಲ ನಮಸ್ಕಾರ. ನೂತ ರಡ್ಡೆತ ಈ ಒಂಜಿ ಎಗ್ಗೆ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾಲಯ ಸಂಧ್ಯಾ ಕಾಲೇಜ್ ಒಂದಿತ್ತ ಸೇರಿಗಡೆ ಮಲ್ತಿರಂಚಿನ ಈ ಕಾರ್ಯಕ್ರಮ ನೂತ ರಡ್ನೆತ್ತ ಎಗ್ಗೆವುದು ಇಂದೆಡು ದುಂಬೆ ಏನ ಜಾತಿ ಬೇರೆ ಬೇರೆ ಎಗ್ಗೆಡಿ ಅನ್ನು ಬರೋಡಿತ್ತಲು ಕಾರಣ ಅಂತ ಬರ್ರಾಯ್ಜಿ ಅಡ ಇನಿತ ಟಾಣ್ಲ ಬತ್ತೆ ಬಂದ್ಪುನಂಚಿನ ಖುಷಿ ಉಂಡೆಂಕ್ ಡಾಕ್ಟರ್ ಲಿಖಿತ ಬಾರಿ ಪೊರ್ಲುಡು ಪಾತೇರಿರು ಖಾಲಿ ಒಂದಿ ಆರ್ ಕಲ್ತಿನತ್ತ ಶಾಸ್ತ್ರದ ವಿದ್ಯೆದ ಮಾತ್ರ ತಂದೆ ಅವ್ರ ನಂಬಿಕೆ ಆರ್ ನಾಟಿ ವೈದ್ಯರು ನಡೆಪೋದು ಕಲೆಕ್ಟ್ ಮಲ್ತಿನಂಚಿನ ಇನ್ಫಾರ್ಮೇಶನ್ ಆಯ್ತ ಮಾತ ಆಧಾರಡು ಆ ಗೇನಣ್ಣ ಪೂರ ದಿಂಜ ಒಂದಾರು ಬಾರಿ ಪೊರ್ಲುಡು ಕ್ಲಾಸ್ ಮಲ್ತೇರು ಯಾನ ಒಂಜಿ 5 ನಿಮಿಷ ಸುರುಕು ಕೇಂದ್ರ ಬೊಕ್ಕ ಕಡೆಕ್ ವರ್ಕ್ ಅಂದಿಟ್ಟೆ ಆಂಡ ಎಂಕ್ ಐದು ವಿಮುಖ ಆಯ್ಜಿ ಯಾನ್ ಬಾರಿ ಪೊರ್ಲುಡು ಫುಲ್ ಯಾನ್ ಕ್ಲಾಸ್ ಕೇಂದ್ರ ಬಾರಿ ಖುಷಿ ಆಂಡ ಎಂಕ್ ತೊಟ್ಟಿಗೆ ಈ ವಿಷಯ ವಸ್ತು ನೀವು ದೆತ್ತೊಂದೇರು ನಮಕ್ ಮಾತ್ರ ಗೊತ್ತುಪ್ಲಕ್ಕನೆ ಕೊರೋನಾ ಬತ್ತಿ ಬೊಕ್ಕ ಆಯುರ್ವೇದ ಶಾಸ್ತ್ರಕ್ಕೂ ಬಾರಿ ಬೆಲೆ ಬೈದನು ಇಲ್ಲದ ನಾಟಿ ವೈದ್ಯ ಪಡು ಆತನ ಇಲ್ಲಡೆ ಮಲ್ಪನಂಚಿನ ಮರ್ದು ಪಡ ಬಾರಿ ಮಲ್ಲ ಬೆಲೆ ಬೈದನು ಪ್ರಾಮುಖ್ಯತೆ ಬೈದನು ಅಂಚಿನ ಸಂದರ್ಭಡು ಒಂಜಿ ಎಡ್ಡೆ ವಿಷಯ ವಸ್ತು ದೆತ್ತೊಂದು ಇನ್ನಿತ ಚರ್ಚೆಗೆ ದೀತರು ಬಾರಿ ಖುಷಿ ಅಂಡ್ ಅಂಚಿನ ಡಾಕ್ಟರ್ ಮಾಧವೇರು ಅನ್ನ ಬಾರಿ ದುಂಬುದ ಪಿರಾಕದ ದೋಸ್ತಿ 22 ವರ್ಷದ ನಿಂಚೆ ಅನ್ನ ಮಲ್ಲ ದೋಸ್ತಿಯಾರು ಶ್ರೀಮತಿ ವೇದಸ್ಮಿತಾ ಮಸ್ತ್ 2-3 ಸಲ ಇಂಕ್ ಪಂಡಿತ ಬರ್ರಾಯ್ಜಿ ಇಂಕ್ ಕ್ಷಮೆ ಕೊರ್ಲೆ ಮಾಪ್ ಮಲ್ಪಲೆ ಇನ್ನಿತ ಕಾರ್ಯಕ್ರಮ ಲೆತ್ತರು ಇಂಕೊಂಜಿ ಯೂನಿಟ್ ಭಾಗವಹಿಸ್ಯಾರ ಒಂಜಿ ಅವಕಾಶ ಕೊರಿಯರು ಮಾತೆರೆಗ್ಲ ಯಾನ್ ಎನ್ನ ಉಡಲ್ ದಿಂಜಿನ ಬೊಕ್ಕ ಸೋಲೋಯ್ತದ ಯಾನ ಸೊಲ್ಮ ಸಂದ ಒಂದಲ್ಲ ಮಾತೆರೆ ನಮಸ್ಕಾರ. ಸೊನ್ಮೇಲು ಮಾನದಿಗೆದ ಬಿನ್ನೆರಂಚಿನ ಶ್ರೀ ಶಶಿರಾಜ್ ಕಾವೂರು ಬೇರೆಗೆ ನಮ್ಮ ದುಂಬುಗು ನಮ್ಮೊಟ್ಟಿಗೆ ಸೇರೊಂಡೇರು ಮಲ್ಲ ಬಿನ್ನೆರಾಯನಂಚಿನ ವೈದ್ಯರಾಯನಂಚಿನ ಡಾಕ್ಟರ್ ಸತೀಶ್ ಕಳ್ಳಿಮಾರ್ ಬೇರೆ ಈ ಹೆಗ್ಗೆದ ಬಗೆಟ್ 2 ಪಾತೆರಡು ಪಂಡದು ಕೇಂಡೊಂದಿಲ್ಲ. ಸರ್ ಮ್ಯೂಟ್ ಆತಂಡು ಇರ್ನ ಮೈಕ್. ಹಲೋ ಸರ್ ಮ್ಯೂಟ್ ಆತಂಡು ಕೇನುಂಡು ಅಂದೆ ಇನ್ನು ಇನ್ನಿತ ಸಾಯಂಕಾಲದ ಪೊರ್ತುಡು ಯಾನ್ ಪಂಡಗ ಕ್ಲಿನಿಕ್ ಶುರು ಮಲ್ಪನೇನ 4:15 ಪಂಡೆ ಒಂಚೂರು ಬೇಗ ಶುರು ಮಲ್ಪಗೆ ಅಂದಂಡೆ ಅಂಡ ಬೈಯಡೆ ಏನಾಪುಂಡು ಪೇಷಂಟ್ ನಕ್ಲ ಒಂಚೂರು ಒತ್ತಡ ಜಾಸ್ತಿ ಇತ್ತುಂಡು ಆಂಡಲ ಒಂಜಿ ತುಳುಟು ಒಂಜಿ ಪಾತೆರಡು ಪನ್ನಗ ಒಂಜಿ ಬಾರಿ ಖುಷಿ ಅಂಡ್ ನಿಕ್ಲ ಒಟ್ಟಿಗೆ ಒಂಜಿ ಸೇರ್ದು ಏನ್ ಒಂಚೂರು ತುಳುಟು ಪಾತೆರನ ವಿಷಯ ಜ್ಞಾನ ತಿರುಪು ಮುಖ್ಯ
ಇತ್ತಿನ ಟೆಂಚಿನ ಆತನ ಪಂಡಗ ನಮ್ಮ ಈ ತುಳು ಒಂಜಿ ಲಿಪಿನ ಪೂರ ನಮ್ಮ ಡೆವಲಪ್ ಮಲ್ತಂದು ಐನ ನಮ್ಮ ಐತ ಬಗ್ಗೆ ನನಲ ಒಂಚೂರು ಯೋಚನೆ ಮಲ್ಪೋಡು ದಯಪಂಡ ಅಕಾಡೆಮಿ ದಕ್ಕಲು ಉಳ್ಳೇರು ಹಾಕಲು ಮಲ್ಪೇರು ಐನ ಪಾಪದ ಏನಿನ ಜನರಲ್ ಒಂಜಿ ಸಮಾಜಗ್ ಪಂಡಗ ಅಕ್ಲೆಗ್ ನಮಗ್ ಗೊತ್ತು ಮಲ್ಪೋಡು ಖಾಲಿ ಎಂಕ್ಲೈನ್ ರಿಸರ್ಚ್ ಮಲ್ತೊಂದೇ ಕುಲ್ಲು ನತ್ತು ಐನ ಪ್ರತಿ ಒಂಜಿ ವ್ಯಕ್ತಿಗ ಐತ ತುಳು ಭಾಷೆ ಪಂಡ ಇಂಚಿನ ಒಂದು ಇಡೀ ವರ್ಲ್ಡ್ಗ್ ನಮ್ಮ ತೋಚ್ಪಾವಡು ದಯಪಂಡ ಇತ್ತೆ ಒಂಜಿ ಖಾಲಿ ನಮ್ಮ ಕಾಂತಾರ ಪಿಕ್ಚರ್ ಎಂಚ ಬತ್ತದ ಮಿತ್ತದು ಇಡೀ ವರ್ಲ್ಡ್ ಎಂಚಿನ ಒಂಜಿ ನಮಕೊಂಜಿ ಭೂತಾರಾಧನದ ಒಂಜಿ ಬಗ್ಗೆ ತೆರಿದುಂಡು ಅಂಚನೆ ನಮ್ಮ ತುಳುತ ಲಿಪಿನ ಅಂಚಿನ ಪಂಡಗ ನಂಗೆ ಕರೆಕ್ಟ್ ಎಂಚ ಒಂದು ಆತನ ಪನ್ಪಡ ಪೂರ ವಿದ್ಯೆ ಗೊತ್ತುಂಡು ಪೂರೆಗ್ಲ ಗೊತ್ತುಂಡು ಬಟ್ ಎಂಗ್ಲ ಗೊತ್ತಿಜ್ಜನ ಲೆಕ್ಕ ಉಲ್ಲ ಅಂದತೆ ಇತ್ತೆ ಸ್ವಚ್ಛ ತುಳು ಪಾತೇರ್ನ ಪಂಡಗ ಇದು ವೆರಿ ವೆರಿ ಇದು ಬಾರಿ ಒಂಜಿ ಸಂತೋಷದ ಒಂಜಿ ಇಂದು ಯಾನ್ಲ ಕೆಲವು ಇಂಗ್ಲಿಷ್ ವರ್ಡ್ಸ್ ಯೂಸ್ ಮಾಡ್ತೀನಲ್ಲ ಐ ಫೀಲ್ ಯಾನಂಚ ಪಾತೆರೆ ಬಲ್ಲಿ ನಿಜ ಅದು ಕನ್ನಡ ತುಳು ಪಂಡ ತುಳುಟ್ಟೆ ಎಂಕ್ಲೈತ ಆರಾಧನೆ ಮಲ್ತದ್ದು ಪಾತೆರ್ಲ ಕಾವಡು ಈ ಒಂಜಿ ನಿಕ್ಲ ಕಾನ್ಸೆಪ್ಟ್ ನಿಜ ಅದು ಬಾರಿ ಖುಷಿ ಅಂಡ್ ದಯಪಣ್ಣಗ ಒಂಜಿ ವೈದ್ಯರಾದ ಏನ್ ಫಸ್ಟ್ ಆಫ್ ಆಲ್ ಟೈಮ್ ಇಜ್ಜಿನ್ ಪನ್ಪಡತ್ ಪುರ್ತೋತ್ ಕೊರ್ರೆ ಆಪುಜಿ ಅಂದತ್ತೆ ನೆಕ್ ಪೂರ ನಾವು ಪುರ್ಸೋತ್ ಕೊರೋಡಿ ದಯಪಂಡ ಅವು ಎಂಕ್ಲ ಮಾತೃ ಭಾಷೆ ಅಂದತೆ ಕನ್ನಡ ಬತ್ತದ ಬೊಕ್ಕ ಬತ್ತುಪು ಬಟ್ ತುಳು ಒಂಜಿ ಎಂಕ್ಲ ಮಾತೃ ಭಾಷೆ ಅದು ಎಂಕ್ಲ ಇಡೀ ಸೌತ್ ಕ್ಯಾನ್ರಾ ಅವಡು ಓಲ್ ಪೋಂಡಲ್ಲ ನಮ್ಮ ಹೆಚ್ಚಾದ್ ನಮ್ಮ ಏರ್ಪೋರ್ಟ್ ಅಂಚನೆ ಯಾನ್ ಕೆಲಸತಿ ಇಂಟರ್ನ್ಯಾಷನಲ್ ಏರ್ಪೋರ್ಟ್ ಪೋದು ದುಬೈ ಆದ ಪೊಲಿ ಅತ್ ನಮ್ಮ ಮುಂಬೈ ಆದ ಪೊಲಿ ತುಳುಟ್ ಒಂಜಿ ಪಾತೆರೆ ಕೂಡ್ಲೇನೆ ಆ ಕೂಡ್ಲೇನೆ ಅಕ್ಲು ಬತ್ತು ಅನ್ಪೇರು ಈ ಕುಡ್ಲದಾರ ಅಂದ ಕೇಳ್ಮೇರು ಸಿ ತುಳು ಪಂಡಿಸುತ್ತಿಗೆ ಒಂಜಿ ಕುಡ್ಲ ಅಂದ್ ಪಾತೆರೆ ಬರ್ಪುಣಿ ಇಂಕ್ಲಿಗೆ ಅಂಚಿನ ಒಂಜಿ ನಮ್ಮ ಈ ಅಕಾಡೆಮಿ ಮಲ್ತಿನ ಒಂಜಿ ರಿಸರ್ಚ್ ಪಂಡ ಹಾಕ್ಲು ಇಂಚಿನ ಪೂರ ತುಳುಟು ಇಂಚ ಪಾತಿರುಡು ಆಯ್ತು ಅಕ್ಷರಲ್ಲ ಐನ ಪೂರ ಸ್ಟಾರ್ಟಿಂಗ್ ಇನ್ ಕಲ್ಪ ಒಂದು ಬತ್ತಂದ ಐ ಥಿಂಕ್ ಸೊ ಇತ್ತೆ ತುಳುಟು ಎಂಜಿನ ಒಂಜಿ ಇನ್ನು ಮಲ್ತೊಂದುಲ್ಲೇರ್ ಪಂಡೇರು ಅಕಾಡೆಮಿ SSLC ಕಲ್ಪವನ ಅಂಚಿನ ಒಂಜಿ ವಿದ್ಯೆ ಉಂಡು ಅವು ಕಂಟಿನ್ಯೂಸ್ ನಿರಂತರವಾದ ಮಲ್ತನ್ನ ನೆಕ್ಸ್ಟ್ ದ ಜನರೇಷನ್ ತುಳುಟು ಪಾತೆರೆ ಕಲ್ಪೇರು ಅಂದತ್ತೆ ಇತ್ತ ಕೆಲವರು ಅವು ಒಂಜಿ ಬೊಂಬೈದ ತುಳುನು ಬೇತೆನೆ ಮಲ್ಪೇರು ಮುಲ್ತ ತುಳುನು ಒಂಜಿ ಬೇತೆನೆ ಮಲ್ಪೇರು ಆ ಎಂಕುಲು ಅಲ್ಪ ಕಾಮಿಡಿ ಪೂರ ಮಲ್ತೊಂದುಲ್ಲೆ ಇಟ್ಸ್ ಓಕೆ ಕಾಮಿಡಿ ಮಲ್ತಿನ ತೊಂದರೆಜಿ ಬಟ್ ನಾವೊಂದು ಕರೆಕ್ಟ್ ಆದ ಒಂಜಿ ಲಿಪಿಟ್ ಪಾತೆರಂಡ ಐನೊಂಜಿ ಅಭ್ಯಾಸ ಮಲ್ತೊಂದು ಪೋಂಡ ಐ ಥಿಂಕ್ ಸೊ ಯೋಚನೆ ಮಲ್ತದ ಐನ್ ಮಲ್ತಂಡ it will become the one of the biggest language to be spoken all over the world ಎನ್ನ ಅಭಿಪ್ರಾಯ ಅಡೆಗೆ ಏನ್ ಎನ್ನ ಮಾತನ್ನು ಉಂತಾದ ದಾಯಪಣ್ಣಾಗ ನಿಕ್ಲ ಬೇತೆ ನಿನ್ನ ಕೇನೊಂದೇ ಉಪ್ಪಯಾನ ಓಕೆ ನಮಸ್ತೆ ತನ್ಕುಳೆ ಬೇಲೆದ ಒತ್ತಡದ ನಡುಟುಲ ತುಳುತ ಬಗೆಟ್ ಪೊರ್ಲದ ರಡ್ಡೆ ಮದಿಪುಣ ಕೊರ್ನಂಚಿನ ಡಾಕ್ಟರ್ ಸತೀಶ್ ಕಲ್ಲಿಮಾರ್ ಮೇರೆಗೆ ಉಡಲದಿಂಜಿನ ಸೊಲ್ಮೇಲು ನನ್ನ ದುಂಬರಿತಿದೆ ಗುರ್ಕಾರಮೇನು ವಹಿಸೊನ್ನಂಚಿನ ಶ್ರೀ ಶೇಷಪ್ಪ ರೈ ಅಧ್ಯಕ್ಷರೇ ಕನ್ನಡ ಸಾಹಿತ್ಯ ಪರಿಷತ್ ಬೇರೆನ ಪುಟ್ಟು ಪರಪ್ಪುನು ಪನಡುಂದಾಂಡ ಬೇರೆ 10/7/1947 ಕುಳವೂರು ಪಂಜದ ಕುಪ್ಪೆ ಪದವುಡು ಪುಟ್ಟೊಂಡೆರು ಅಮ್ಮೆರೆ ದೂಮಣ್ಣ ರೈ ಅಪ್ಪಿ ಹೆಂಗ್ಸು ದೈಹಿಕ ತರಬೇತಿನ ಪಡೆದು 39 ವರ್ಷದ ಕಾಲಾಡು ಮುಟ್ಟ ದೈಹಿಕ ಮಾಸ್ಟರ್ ಆದ ಬೇಲೆ ಬೆಂದಿನಾರು ಬೇರ್ನ ಬೂಕುಲು ಆಟಿದ ಅಮಾವಾಸ್ಯೆ ತುಳುನಾಡದ ಔಷಧಿ ತಿಂಡಿಲಿನ ಮಾಹಿತಿ ಬೇರೆಗೆ ತಿಕ್ಕುನಂಚಿನ ಇನಾಮುಲು ಜಿಲ್ಲಾ ಉತ್ತಮ ಶಿಕ್ಷಕ ಪ್ರಶಸ್ತಿ ಚಾವಡಿ ತುಳು ಅಕಾಡೆಮಿದ ಪ್ರಶಸ್ತಿ ಪೇಜಾವರ ಮಠದ ರಾಮಪೀಠ ಅನುಗ್ರಹ ಪ್ರಶಸ್ತಿ ಬೇರೆ ಮಂತಿನಂಚಿನ ಸೇವೆಲು ಕಡಬ ತಾಲೂಕು ಕನ್ನಡ ಸಾಹಿತ್ಯ ಪರಿಷತ್ತದ ಗುರಿಕಾರ್ಮೆ ರಾಮಕುಂಜ ನೇತ್ರಾವತಿ ಕೂಟಡ್ ರಾಮಕುಂಜ ಶಾಲೆಡ್ ಖಜಾಂಚಿ ಆದ ಬೇಲೆ ಮಂತೀರಿ ಬೇರೆ ಮಂತಿನ ನಾನೊಂಜಿ ಮಲ್ಲ ಪುಗರ್ತೆದ ಬೇಲೆ ಎಂದು ಪಂಡ ರಾಮಕುಂಜ ಇಂಗ್ಲಿಷ್ ಮೀಡಿಯಂ ಶಾಲೆಡ್ ಸುರುಕಾದ ಜೋಕ್ಲೆಗ್ ತುಳು ಲಿಪಿನ ಕಲ್ಪಾದ ಕೊರ್ತಿನಂಚಿನ ಪೆರ್ಮೆ ಅವು ಮೇರೆಗೆ ಸಂದುಂಡು ಸುಮಾರತ್ 40 ಜೋಕ್ಲೆಗ್ ತುಳುಟು ಇತ್ತೆ 10 ಬರಪುನಂಚಿನ ಅವಕಾಶ ಒದಗದು ಕೊಡ್ತೇರೆ ಅಂಚನೆ ಪ್ರತಿಭಾ ಕಾರಂಜಿಡಿಲ್ಲ ಸುರುತ ಈ ನಮ್ಮನ್ನು ಪಡೆಯುವಂಚಿನ ಶಾಲೆಯನ್ನು ಪನ್ಪುನ ಪುಗರ್ತೇನಿಲ್ಲ ಬೇರೆ ಎತ್ತದು ಕೊಡ್ತೇರಿ ಇನ್ನಿತ ಈ ಲೇಸಿದ ಬಗೆಟ್ ನೂತ ರಡ್ಡನ ಹೆಗ್ಗೆದ ಉದ್ದೇಶದ ರಡ್ಡ ಪಾತ್ರೆಡು ಪಂಡದು ಅರಡ ಕೇಳೊಂದಿಲ್ಲ ಮಾತೆರೆಗಳ ನಮಸ್ಕಾರ ಯಾನಿ ನೂತ ರಡ್ನೆ ಹೆಗ್ಗೆಗ್ ಬಣ್ಣಗ ಎಂಕ್ ಬಾರಿ ಅಭಿರುಚಿ ಪುಣ ಊರ್ದ ಮರ್ದ್ ಕುಲ ಮರ್ದ್ ಪಂಪುಣಂಚಿನ ಒಂಜಿ ವಿಷಯಡು ಡಾಕ್ಟರ್ ಲಿಖಿತ ಬಾರಿ ವಿಸ್ತಾರವಾದ ಪಾತಿರೇರು ಇಂದು ನಮ್ಮ ಪ್ರತಿ ತುಳುನಾಡದ
ಜನಕ್ಕಲಿಗೆ ಆಚರಣೆ ಮಲ್ಪೆರ ಆಪಣಂಚಿನ ಒಂಜಿ ಸಾಮಾನ್ಯ ಭಾಷೆಡ್ ಕೊಣದತ್ತದಿನ ಬಾರಿ ಸಂತೋಷ ಆತನು. ಇಂಚಿನ ಈ ನೂತರಡ್ಡು ಕಾರ್ಯಕ್ರಮವನ್ನು ಮಲ್ಪೊಡುಂಡ ಎಂಗ್ಲನ ಮಾದವೇರು ಬಾರಿ ನೆಟ್ಟು ಬೆಂತೇರು ಬೇನಂದ ಎತ್ತಿನ ಸಾಧ್ಯ ಆಪುಜ್ಜಿ ದಾಯನಂದ ಈ ತುಳು ಭಾಷೆ ರಾಜಾಶ್ರಯ ಇಜ್ಜಂದ ಒಂಜಿ ಭಾಷೆ ಐದದು ನೆಕ್ಕ ಮಾತ ಕೂಡಿಲ್ಲ ಒಡೆತಲು ಬತ್ತೊಂದಿತ್ತು. ಈಜಿಪ್ಟ್ ತುಳು ಲಿಪಿ ತಿಕ್ಕುಣಿಗೆ ನಮ್ಮ ಊರುಡು ತುಳುನಾಡು ಲಿಪಿ ತಿಕ್ಕುಜ್ಜಿ ತುಳುಟ್ಟು ಲಿಪಿ ಇಜ್ಜಿ ತುಳುದಾಯಿ ಕಲ್ಪನೆ ಅನ್ಪಣ ಒಂಜಿ ತಾಸ್ತಾರ ಮನೋಭಾವನೆ ಇತ್ತಿನ ಕಾಲುಡು ಈ ನೆಕ್ಕ ಈ ರೀತಿದ ಒಂಜಿ ಮಾನಾದಿಗೆ ತಿಕ್ಕೊಂದುಪ್ಪಣ ಬಾರಿ ಸಂತೋಷ ಅವನ್ನೊಂದು. ಯಾನ್ ಒಂಜಿ ಸರ್ತಿ ಮುಲ್ಪ ಪಾಲ್ತಾಡಿ ರಾಮಕೃಷ್ಣಾಚಾರ್ಯ ಉಪ್ಪಣಗ ಒಂಜಿ ತುಳು ಕಲ್ಪವನ ಸುರುಮಲ್ಪಡ್ನು ಅನ್ನಗ ಪೇಜಾವರ ಸ್ವಾಮಿ ವಿಶ್ವೇಶ ತೀರ್ಥರನೆ ಲೆಪ್ಪುಡಿದಾರ ಅರೆ ಒಂಜಿ ದಸ್ಕತ್ತಿನ ಪಾಡಿಯರು. ಆ ದಸ್ಕತ್ತು ನಾ ತುಳು ಲಿಪಿ ಆತರ್ತನ ಆಗುತ್ತಾಂಡು ಬಾರಿ ದುಂಬದ ತುಳು ಲಿಪಿಂಡು. ನಮ್ಮ ಈ ತುಳು ಲಿಪಿನ ಮಲಯಾಳದಾಗ್ಲಿ ಒಂಜಿ ಚೂರು ನಿಂಗದು ಬಿಡ್ತೀರಿ ಅವಳು ಆ ರಾಜಾಶ್ರಯ ಇತ್ತು ಅಂಚಾದು ನಂಕ್ ನೆಕ್ ಒಂಜಿ ರೀತಿದ ಬೊಡನಾಥ್ ದಾನ ಧರ್ಮ ಮಲ್ಪಣಂಚಿನ ತುಳು ಬಾಂಧವ್ಯ ನಮ್ಮೊಟ್ಟಿಗೆ ಉಳ್ಳೇರು ಅಂಡ ಐನು ಉಪಯೋಗ ಮಲ್ಪರ ನಮ್ಮದು ಸಾಧ್ಯ ಲಿಖಿತ ಹಲೋ ಕೇನುಂಡು ಪಾತಿರ್ಲೆ ಪಾತೆ ಅಂಚಿ ಕಾಲಡು ನಮ್ಗೆ ಈ ತುಳುಕೊಂಜಿ ರಾಜಾಶ್ರಯ ಎಲ್ಲಿ ಅಡಿತಿದ್ರೆ ಅಕಾಡೆಮಿ ಬತ್ತಿನದಾದು ಐದಾದ ಪಾಲ್ತಾಡಿ ರಾಮಕೃಷ್ಣ ಆಚಾರ ಉಪ್ಪುನಾಗ ನೆಕ್ಕೊಂಜಿ ಬೀಜ ಬಿತ್ತಿಯರಿ ఆయన ఏసీ బండార్లు యూనివర్సిటీడు ఎంఏ ತುಳಿತ ಮಲ್ಪಣಂಚಿನ ಒಂಜಿ ಆಸ್ಪತ್ರೆ ಕೊರ್ಪಣಂಚಿನ ಮಾಮ ಒಂಜಿ ಪ್ರಯತ್ನ ಮಲ್ತೇರು. ಆ ರೀತಿಡು ಇತ್ತೆ ತುಳುಕೊಂಜಿ ಮಾನ್ಯತೆ ತೆಗೆದನು. ಒಂಜಿ ಕಾಲಡು ಶಾಲೆಡು ತುಳು ಪಾತೇರ್ನಾಗ ಜೋಕ್ಲು ಬೆತ್ತದ ರುಚಿ ತೂಪಣ ಕಾಲ ಇತ್ತು. ಇನಿತ ತುಳುಕು ಮಾನ್ಯತೆ ದಿಕ್ಕುದನು. ಇನಿತ ಒಂಜಿ ದಿನ ಇಂಕ ಬಾರಿ ಸಂತೋಷ. ಇನಿ ಪ್ರತಿಭಾ ಕಾರಂಜಿಡು ಶಿವಮೊಗ್ಗಡು ಎನ್ನ ಒಂಜಿ ಪೊಣ್ಣು ಪೋದು ಪ್ರಥಮ ಸ್ಥಾನನೇ ಪಡೆಯುತ್ತಲೆ ಅಂಚಿನ ಒಂಜಿ ಯೋಗ ಐತೊಟ್ಟಿಗೆ ತುಳು ಆಯುರ್ವೇದ ಡಾಕ್ಟರ್ ಬತ್ತದು ನಂಕ ಮಾತೆರೆಗಳ ಒಂಜಿ ಈ ಅರಿಣ ಒಂಜಿ ಅಭಿಪ್ರಾಯ ಮನ್ನಣ ಮಲ್ತಿನ ಬಾರಿ ಶೋಕ ಆತನು. ನೆತ್ತ ಒಂಜಿ ಮೂಲ ಎಂಕ್ ಅವದಾದನ ಋಣಾನುಬಂಧ ಅಂದ್ ಲೆಕ್ಕ ಈ ನಿತ್ಯ ವಿಷಯಗುಲ ಎಂಕ್ಲ ಶಾಲೆಡ್ ನಡಪುಣೆಕ್ಲ ಪನ್ನಡಂದ ಎಂಕ್ಲಡ ಸ್ವಲ್ಪ ಬಗೆತ್ತ ಆ ರೀತಿಯ ತೊಜ್ಪಾಯಿನಂಚಿನ ಮರ್ದದ ಒಂಜಿ ಲ್ಯಾಬೇ ಉಂಡು ಎಂಕ್ಲಡ ಐಟ್ ಐಟ್ ಆ ರೀತಿ ಮರ್ದು ಮಲ್ತದ ಉಪಯೋಗ ವಾಸಿಕ್ ಗಾಪುಣಂದು ಕಲ್ಪವನಂಚಿನ ಎಂಕ್ಲಡ ಮೂಜಿ ಟೀಚರ್ ನಾಗ್ಲು ಉಳ್ಳೇರು. ಆ ರೀತಿ ಐತೊಟ್ಟಿಗೆ 22 ತುಳು ಮರ್ದದ ದೈಕ್ಲೆನ ನರ್ಸರಿ ಮಲ್ತೊಂದುಲ್ಲ ಇದೇನು ಮಾತ ಒಂಜಿ ರೀತಿ ಎಂಕ್ಲೆ ಸಂತೋಷ ಕೊಡ್ತುಂಡು. ಬಾರಿ ಎಡ್ಡೆ ಒಂಜಿ ಕಾರ್ಯಕ್ರಮ ಆತುಂಡು. ಇಂಚಿನ ನನಲ ಬರಡು ಈ 102 ವಿಷಯಲು ವಿಶ್ವವಿದ್ಯಾನಿಲಯದ ಮಾಧವರನ ಲೀಡರ್ಶಿಪ್ ಆತನೊಂಡ ಏತ್ ತುಳು ಬೊಳಚಿಲಿಗೆ ಸಾಧ್ಯ ಆತನನ್ನು ಅನ್ಪುನೇನು ಪಣಿಯರ ಸಾಧ್ಯ ಅಜ್ಜಿ ಓವೇ ಪಡು ತುಳು ಸಂಸ್ಕೃತಿದ ಆಯುರ್ವೇದದ ನಮ್ಮ ಮೂಲ ಮರ್ದದ ಮಾತ ಬೆಳವಣಿಗೆ ಅವಡು ಇನ್ನು ಸೇರಿದಿನಂಚಿನ ಇನ್ನು 31 ಜನ ವಿದ್ಯಾರ್ಥಿಗಳು ಮಾತ ಇತ್ತೀರಿ. MA ಮಲ್ಪನಾಗ್ಲು ಮಾತ ಒಳ್ಳೇರಿ. ಎನ್ನ ಒಂಜಿ ವಿನಂತಿ ಏಪಲ ನಮ್ಮ ಗಿಡಕ್ಕೂ ಮರ್ದು ಮಲ್ಪೊಡು ಮರಕ್ಕೆ ಮರ್ದು ಮಲ್ಪೆರ ಬಲ್ಲಿ ಅಂಚಾದ ಮಾತೆರ ಅಭಿಮಾನಿಗಳು ಈ ಕುಲ ಮರ್ದದ ಒಂಜಿ ಪ್ರಚಾರನು ಪ್ರತಿ ಶಾಲೆಡಿ ಇತ್ತ ಕಲ್ಪನಂಚಿನ MA ಆಯ್ನಾಗ್ಲಾಡು ಒರಿನಾಗ್ಲಾಡು ಐತೊಂಜಿ ಗುಣಲಕ್ಷಣನು ಐತೊಂಜಿ ಚಿತ್ರಣನು ಧ್ವಜಪಾವನಂಚಿನ ಒಂಜಿ ಕಾರ್ಯ ಅಂಡ ಈ ಕಾರ್ಯಕ್ರಮ ಕೂಡಿ ಅರ್ಥ ಬರ್ತದೆ. ಅವೇ ರೀತಿ ಮರ್ದದ ಗುಣಪುಲೆನ ದೈಕ್ಲ ಗುಣಪುಲೆನ ಜೋಕ್ಲಿಗೆ ಪರಿಚಯ ಮಲ್ತುಕೊರಡು ಇಜಿಂದ ಇತ್ತ ಕಾಡು ನಾಶ ಅವನು ಒಂಜಿ ಮರ್ದದ ದೈಕ್ಲ ನಂಗೆ ಕಾಲ ಬರ್ತದೆ. ಅಪಗ ನಮ್ಮ ಇಂಚಿನ ಒಂಜಿ ಮರ್ದದ ವನ ಮಲ್ತದೆ ಅದರ ಮೂಲಕ ಇಲ್ಲಿ ಸೇರು ಕನ್ನಡ ಎಂಕೊಂದು ಆಯ್ಕೆ ಬೋಡಾನಾಥ ಸಮಯ ಗೆತ್ತಂದು ಈ 1 ಗಂಟೆ ಚಿಲ್ಲರೆ ನೆಟ್ಟೆ ಉಪಯೋಗ ಮಾಡ್ತದೆ. ಬಾರಿ ಸಂತೋಷ ಆಗ್ತದೆ. ಲಿಖಿತ ಮೇಡಮ್ ಈರು ಹೆಚ್ಚೆಚ್ಚ ನಮ್ಗೆ ಬೇಲೆ ಪೋಲೆ ಈರಿಗೆ ಮಾಧವೇರು ಬೋಡಾನಾಥ ಸಹಕಾರ ಕೊಡ್ತೀರು. ಈ ಸಂಘಟನೆ ಮಲ್ತಿನ ಮಾತೆರೆಗಳ ವಂದನೆ.
ತುಳು ಲಿಪಿ ಲಿಪಿತ ಬೊಳೆಚಿಲ್ ಐನ ಬಗೆಟ್ ಪೊರ್ಲುದ ಅತ್ತನೆ ತುಳು ಆಯುರ್ವೇದದ ಬಗೆಟ್ ಐಟ್ ಮಂತಿನ ಆರ್ನ ಬೇಲೆ ಅಂಚನೆ ಐನ್ ನನದುಂಬುಗೆ ಎಂಚ ಬೊಳೆಪೌಡು ಪನುಪುನೇನು ನಮ್ಮೊಟ್ಟಿಗೆ ಮಾತ್ ಪೊರ್ಲುಡು ಪಟ್ಟೊನ್ನಂಚಿನ ಇನಿತ್ತ ಗುರುಕರ್ಮೇನು ವಹಿಸೊನ್ನಂಚಿನ ಶ್ರೀ ಶೇಷಪ್ಪ ರೈ ಅಧ್ಯಕ್ಷರು ಕನ್ನಡ ಸಾಹಿತ್ಯ ಪರಿಷತ್ ಕಡಬ ತಾಲೂಕು ಬೇರೆಗೆ ಉಡಲ ದಿಂಜಿನ ಸೊಲ್ಮೇನು ಸಂದಾಯಿತ ಮಂತೊಂದುಲ್ಲ ಇನಿತ ಈ ಎಗ್ಗೆದ ಕಡೆತ ಭಾಗದಂಚೆ ಹೋಗುದಿಲ್ಲ ಇನಿತ ಈ ಎಗ್ಗೆ ನೂತ ರಡ್ಡು ತುಳುವೇರ್ನ ಇಲ್ಲೇ ಇಲ್ಲಡ್ ಆಯುರ್ವೇದ ಪಂಪ್ನ ವಿಷಯ ನಡತುಂಡು ಇನಿತ ಈ ಎಗ್ಗೆದ ಗುರುಕರ್ಮೇನು ವಹಿಸೊನ್ನಂಚಿನ ಶ್ರೀ ಶೇಷಪ್ಪ ರೈ ಅಧ್ಯಕ್ಷರು ಕನ್ನಡ ಸಾಹಿತ್ಯ ಪರಿಷತ್ ಕಡಪ ತಾಲೂಕು ಬೇರೆಗೆ ಮಾತೆರ್ನ ಪರವಾದಲ ಉಡಲ ದಿಂಜಿನ ಸೊನ್ಮೇನು ಸಂದಾಯಿತ ಮಂತೊಂದುಲ್ಲ ಇನಿತ ವಿಷಯದ ಮಿತ್ತು ಗೇನದ ಪಲಪುನ ಕೊರನಂಚಿನ ಡಾಕ್ಟರ್ ಲಿಖಿತಾ ಡಿ ಅನ್ ಸಹ ಪ್ರಾಧ್ಯಾಪಕರು ಆಯುರ್ವೇದ ಸಂಹಿತೆ ಬುಕ್ಕ ಸಿದ್ಧಾಂತ SDM ಆಯುರ್ವೇದ ಕಾಲೇಜು ಉಡುಪಿ ಬೇರೆಗಿಲ ಮಾತೆರ್ನಲ ಪರವಾದ ಸೊನ್ನೆ ಸಂದಾಯಿತ ಮಂತೊಂದುಲ್ಲೆ ಇನಿತ ಈ ಎಗ್ಗೆದ ಮಲ್ಲ ಬಿನ್ನೇರ ಆಯ್ನಂಚಿನ ವೈದ್ಯರ ಆಯ್ನಂಚಿನ ಡಾಕ್ಟರ್ ಸತೀಶ್ ಕಲ್ಲಿಮಾರ್ ಬೇರೆಗಿಲ ಈ ಸಂಸ್ಥೆಯನ್ನ ಮಾತ ಒಟ್ಟು ಸೇರಿಗೇಡು ಉಡಲದಿಂಜಿನ ಸೊನ್ಮೇನು ಸಂದಾಯಿತ ಮಂತೊಂದುಲ್ಲೆ ಮಾನದಿಗೆದ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಸೇರೊಂದಿತ್ತು ನಂಚಿನ ಶ್ರೀ ಶಶಿರಾಜ್ ಕಾವೂರು ನ್ಯಾಯವಾದಿಲು ಸಾಹಿತಿಲು ನಾಟಕಕಾರರು ಬೇರೆಗೆ ನಮ್ಮ ಮಾತಿನ ಪರವಾದ ಉಡಲದಿಂಜಿನ ಸೊನ್ಮೇನು ಸಂದಾಯಿತ ಮಂತೊಂದುಲ್ಲೆ ಈ ಕಾಲೇಜಿದ ಪ್ರಾಂಶುಪಾಲರ ಆಯ್ನಂಚಿನ ಡಾಕ್ಟರ್ ಸುಭಾಷಿಣಿ ಶ್ರೀವತ್ಸ ಸಂಯೋಜಕರ ಆಯ್ನಂಚಿನ ಡಾಕ್ಟರ್ ಮಾಧವ MK ಈಲೇಸಿದ ಸಂಯೋಜಕರ ಆಯ್ನಂಚಿನ ಶ್ರೀಮತಿ ವೇದಸ್ಮಿತಾ ಅಂಚನೆ ಶ್ರೀ ರಾಹುಲ್ ಬೇರೆಗಿಲ ಉಡಲದಿಂಜಿನ ಸೊನ್ಮೇನು ಸಂದಾಯಿತ ಮಂತೊಂದುಲ್ಲೆ ಇನಿತ ಈ ಲೇಸಿಡ್ ಪಾಲೆ ಪಡೆಯನ್ನ ಮಾತ ಕಲ್ಪಾರ್ತಿಲು ಪ್ರಾಧ್ಯಾಪಕರ್ನಾಗಲೇ ಅಂಚಿನ ಸೇರೊನ್ನಂಚಿನ ಮಾತ ಬಿನ್ನೆರೆಗಿಲ ಈ ನೂತ ರಡ್ಡೆನ ಹೆಗ್ಗೆದ ಪರವಾದ ಮಾತೆರೆಗಿಲ ಉಡಲದಿಂಜಿನ ಸೋಳೆಚು ಸೊಲ್ಮೇನು ಸಂದಾಯಿತೊಂದು ಇನಿತ ಈ ಕಜ್ಜದ ಲೇಸಿನ ಮುಗಿತಲ ಮಂತೊಂದುಲ್ಲ ಸೊನ್ಮೇಲು ಧನ್ಯವಾದಗಳು. ಪೊರ್ಲುಡು ನಿರೂಪಣೆ ನಲ್ತಿನ ಉಮೇಶ್ ಇರೆಗ್ಲ ಸೊಲ್ಮೇಲ್